ನಮಸ್ಕಾರ. ತುಳುವನಾಡು ಮಾಮಲ್ಲ ಕಾರಣಿಕದ ಸತ್ಯ ಧರ್ಮ ನ್ಯಾಯ ನೀತಿಗೆ ಇಂಬಾದು ಜಿಡೆ ಅರತ್ತದು ಸತ್ಯುಳು ಕಾತೊಂದಿಪ್ಪುನಂಚ ನೆಲ ಇಂಚಿತ್ತಿನ ಪುಣ್ಯ ನೆಲಟ್ಟು ನಲ್ಪತ್ತೆನ್ಮ ವಿಭಾಗುಡು ತುಳುವೆರು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಬದುಕೊಂದಿತ್ತೇರು. ಅಕಲ ಮಾತೇರ್ನಲ್ಲ ದೈಹಿಕ ಬೊಕ ಮಾನಸಿಕ ವ್ಯಾಧಿಗೆ ಮೂಲ ತುಳುವೆ ವಿಶೇಷವಾದ ದೈವಾರಾಧನೆ ನಾಡುಪತ್ತದು ತನ್ಮುಖೇನ ಅಕಲ್ನ ಬದುಕಡು ಸಾಮಾಜಿಕ ನ್ಯಾಯ ಆದಿಪ್ಪು ಐತೊಟ್ಟಿಗೆ ಕುಟುಂಬದ ಐಕ್ಯತೆ ಆದಿಪ್ಪು ಪನ್ನಗ ಅವಿಭಕ್ತ ಕುಟುಂಬ ಪದ್ಧತಿದ ಐಕ್ಯತೆ ಆದಿಪ್ಪು ಮನಮೂಲಿಗೆದ ವ್ಯವಸ್ಥೆ ಆದಿಪ್ಪು నేను ಪೂರ ಕಟ್ಟದು ಕೊರಪನಂಚುತ್ತನ ಕಜ್ಜಬೆಂತೆ ಆ ತುಳುವೆ ಸತ್ಯ ಕಾಪುಂಡು ಸತ್ಯ ತೂಪುಂಡು ಸತ್ಯ ನಡಪಾವುಂಡು ಸತ್ಯ ಮೆರೆಪಾವುಂಡು ಪಂಡದು ಅವ್ಯಕ್ತವಾಯಿನ ಪರಮಶಕ್ತಿನ ಸತ್ಯ ಅಂದ ಆರಾಧನೆ ಮಲ್ತೊಂದು ಬತ್ತೆ ಅವೇ ಈ ನೆಲತ ದೈವದ ಕಲ ಅದು ನೆಗತ್ತೆ ಬತ್ತಂಡು ಬಂದುಳೆ ತುಳುವ ನೆಲಟ್ಟು ದೈವದ ಕಲಕ್ಕೆ ಐತವೇ ಆಯ್ನಂಚಿತ್ತನ ಮೈಮೆಂಡು ಕಾರಣಿಕ ಉಂಡು ನಮ್ಮ ಟಿವಿ ನಿಖಲಿಗೆ ಸಂದೈತ ಮಲ್ಪನಂಚಿತ್ತನ ಈ ದೈವದ ಕಲ ಕಾರ್ಯಕ್ರಮಕ್ಕೂ ನಿಖಲಿನ ಮಾತೆರೆಲ್ಲ ಅರ್ತಿಪಿಟ್ಟಿಡು ಮೋಕೆಡಿ ಎತ್ಕೊಂಡೊಂದಲ್ಲ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪನಂಚಿತ್ತನ ದೈವದ ಕಲ ಕಾರ್ಯಕ್ರಮ ನಿಖಲು ಮಾತೆರಲ್ಲ ಎಂಕಲ್ನ ಈ ಸೈಕಲ್ ಪ್ಯೂರ್ ಅಗರಬತ್ತಿ ದಕಲಿಗೆ ಬೆರಿತಾಂಗು ಕೊರಡು ಅಂಚನೆ ವಿಶೇಷವಾದ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಒತ್ತು ಸಹಕಾರದ ಮುಕುಲು ನನಗೆ ಬೆರಿತಾಂಗು ಕೊರೊಂದುಲ್ಲೆರು ಮುಕಲಿಲ್ಲ ನೆಂಪು ಮಲ್ತೊಂದು ದೈವದ ಕಲ ಕಾರ್ಯಕ್ರಮಕ್ಕೂ ನಿಖಲಿನ ಕೂಡರ ಬೊಕ್ಕರ ಮೋಕೆಡಿ ಎತ್ಕೊನವ ನಿಖುಲು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ನೆಕ್ ಲೆಪ್ಪು ಕೊರಲೆ ಪಾತ್ರೆ ಕತೆ ಮಲ್ಪೊಲೆ ಇನ್ನಿತ ದಿನ ವಿಶೇಷವಾದ ತುಳುನಾಡು ನಂಗೆ ಮಡಿವಾಳೆರ್ನ ಕಜ್ಜದಾದ ಪುಟ್ಟುಡ್ದು ಬತ್ತನ ಸೈಪುವರೆ ಮುಟ್ಟೋ ಅಕಲ್ನ ಪರಂಪರೆದಾದ ಮದಿಮೆದ ಪ್ರಕ್ರಿಯೆಡು ಕಂಚಿಲೆಪ್ಪುನ ಪದ್ಧತಿದಾದ ನೆತ ಬಗೆಟೊಂಜಾತೆ ಪಾತ್ರೆಗತೆ ಮಲ್ಪೆರೆ ಇತ್ತೆ ತುಳುನಾಡು ದುಂಬುದ ಚರಿತ್ರೆನು ಕೂಡ ಎದುರು ಕಂತೆನಂಚಿತ್ತಿನ ಒಂಜಿ ರಡ್ಡು ಮೂಜಿ ಜನಕ್ಲೆಡು ಅತಿ ಪ್ರಾಮುಖ್ಯವಾದ ತೋಜುನಂಚಿತ್ತನ ಜಕ್ಕರ್ ಜವನೆ ಅದು ತುಳುನಾಡದ ಪಿರಾಕದ ಮದ್ಮೆದ ಪದ್ಧತಿನ ಇತ್ತೆ ನಡಪ ಒಂದಿಪ್ಪುನ ತುಳುವೇರಿನ ಪುರೋಹಿತೆ ಆದಿಪ್ಪುನ ಗೌರವಾನ್ವಿತ ರಾಕೇಶ್ ಸಾಲ್ಯಾನ್ ನಮ್ಮೊಟ್ಟಿಗುಳ್ಳರು ಅರಣ್ಯಲೇಸಿಗೆ ಮೊಕ್ಕೆಡಿ ಎತ್ಕೊಳ್ಳೋದಿಲ್ಲ. ರಾಕೇಶರೇ ಬಾರಿ ವಿಶೇಷವಾದ ಈ ಕಾರ್ಯಕ್ರಮಕ್ಕೂ ಇರು ನೇರ್ದುಂಬುಲ ಬೈದರ್ ಇರ್ನ ಬಗೆಟ್ ಪ್ರತ್ಯೇಕ ಪೊಲಬ ಮಲ್ಪನಂಚಿತ್ತನ ಅವಶ್ಯಕತೆ ಇಚ್ಚಿ ಇರ್ನ ಅಮ್ಮೆರು ಇರ್ನ ಅಜ್ಜರು ಇರ್ನ ಪಿಜ್ಜರು ಅಕುಲು ಮಲ್ತೊಂದು ಬತ್ತನಂಚಿತ್ತಿನ ಈ ರಾಜನ್ ದೈವಳ್ನ ಚಾಕಿರಿ ಅಂದರೆ ನಿರಂತರವಾದ ಮಲ್ತೊಂಬರೊಂದಲ್ಲರೆ ಕಾಲ ದೇಶ ಪರಿಸ್ಥಿತಿಗೆ ಅನ್ವಯ ತುಳುನಾಡದ ಕಟ್ಟು ಪರಂಪರೆ ನಮ್ಮ ಮಾತೆರ್ಲ ಒಂಜೇ ಪಂಡದ ಪೋಪು ನಡೆಗೆ ಈ ಐಕತಕ್ಕ ಇಂಬು ಕೊರದು ಮಾತೆರೆಗಳ ಬೋಡಾಪಿ ಲೆಕ್ಕ ವರಿರಡ್ ಜನ ಕತ್ತು ದುಂಬದ ಕಟ್ಟುಡಂತೆ ಬದಲಾವಣೆ ಬೋಡ್ತಿನ ಬದಲಾವಣೆ ಮಾತೆರೆಗಳ ಬೋಡಾಪಿ ಲೆಕ್ಕ ಇರು ಮಾತೆರೊಂದು ಪ್ರೀತಿದ ಒಂಜಿ ಚಾಕಿರಿದಾರಲ್ಲರು ಐತ ಒಟ್ಟಿಗೆ ಪ್ರಸ್ತುತ ಅನಿವಾರ್ಯ ಅನಗ ದೈವಡ ಪ್ರಾರ್ಥನೆ ಎರೆಗಳ ಮಲ್ಪರು ಸತ್ಯ ಆ ಮಧು ಮದಿಪು ಪಂಡಪನಂಚಿತ್ತನ ಕಜ್ಜೊನ್ಲ ಈರು ಬೆನ್ಪರು ದೈವದ ಕೊಡಿಯಡಿತ ಪ್ರತಿ ಒಂಜಿ ಕೆಲಸೊಲ್ಲ ಈರು ಒಂಜಿ ಸಾಮಾನ್ಯ ಚಾಕಿರಿದಾಯಾದ ಇರು ಮಲ್ತೊಂದುಳ್ಳ ಅಂಚಾದು ತುಳುನಾಡು ಮಸ್ತ್ ಅವು ಪಂಬದರಾದಿಪು ಪರವೆರಾದಿಪು ನರಿಕೆದ ಕುಲಾದಿಪು ದರ್ಶನ ಪಾತ್ರಿನ ಕುಲಾದಿಪು ವಾಲಗದ ಕುಲಾದಿಪು ತುಳುನಾಡದ ಮಾತೆರೆಗಳ ಎಲ್ಲ ಪ್ರಾವಿಡೆ ಇರು ಪರಿಚಿತರು ಇನ್ನಿತ ದಿನ ನಮ್ಮ ತುಳುನಾಡದ ಮಡಿವಾಳೆರ್ನ ಬಗೆಟ್ಟು ನಮ್ಮ ಪಾತೆರ ಬೈದ ಮಡಿವಾಳೆ ಈ ಮಡಿವಾಳ ಪಣಪನಂಚಿತ್ತನ ಶಬ್ದದ ತುಳುನಾಡು ನಿಖಲ್ನ ಕಜ್ಜೋದಾದ ಸುರುಕಾದ ನಮ್ಮ ಟೀದ ವೀಕ್ಷಕರಿಗೆ ಅಂಚನೆ ದಯಾನಂದ ನಗಲ ಎನ್ನ ಕೂಡಲ್ ದಿಂಜಿನ ಸೊಲ್ಮೇಲು ಈ ತುಳುನಾಡು ವಿಶೇಷವಾದ ದೈವಾರಾಧನೆ ದೇವತಾರಾಧನೆ ಮಾತಾ ಕ್ಷೇತ್ರೊಳ್ಳ ಮಡಿವಾಳೆರಂತೂ ಒಂದು ಬರೋದನ್ನಲ್ಲ ಐಟ್ಲ ನಮ್ಮ ದಿಂಜ ಪಿರವು ಪೋಣಂದನಗ ಒಂಜಿ ಮನುಷ್ಯನ ಪುಟ್ಟುಡು ಸೈಪನ ಮುಟ್ಟಗಲಿ ಇರು ಪಂಡಿ ಲೆಕ್ಕನೆ 14 ನಮ್ನೆದ ಸಂಸ್ಕಾರಗಳು ಆಯ ಗುಪ್ಪುಡು ಎಂದು ನಮ್ಮ ತಿಳಿದಿಲ್ಲ ಐಟ್ ಆಯ ಪುಟ್ಟು ನಡೆದು ಸೈಪನ ಮುಟ್ಟಗಲ ಆಗ ಎಂಚಿನ ಮತ ಕರ್ಮಾಂಗಲು ಬರ್ಪುಡು ಐಟ್ ಮಾತೆಟ್ಲ ಮಡಿವಾಲನ ಒಂಜಿ ಪಾತ್ರ ಉಂಡು ಒಂದು ಪಂಡ ತಪ್ಪಾವಂತ ಒವ್ವೇ ಕೆಲಸಲಾದುಪ್ಪಡು ಒಂಜಿ ಇಲ್ಲಡು ಪ್ರಾರಂಭವಾದ ಒಂದು ಪೊಣ್ಣು ಪೋದು ಪೊಂಜವಾಪನ ಸಮಯಡ ಅದುಪ್ಪಡು ಅತ ಇಲ್ಲಡು ಆಮೆ ಸೂತಿಕ ಅದುಪ್ಪಡು ಆಮೆ ಕರಿಪುನ ಅದುಪ್ಪಡು ಅತ್ತು ಅಕುಲು ಕರಿವನ ಸಮಯಡು ಮೂಜಿನ ದಿನ ಟಾಪುನಂಚಿತ್ತಿನ ಕರ್ಮಾಂಗಲು ಇಂಚಿತ್ತಿನ ಮಾತ ಕೆಲಸ ಇಡ್ಲ ಇಟ್ಲ ಮುಖ್ಯವಾದ ಈ ಮದಿಮೇಡ್ಲ ಮಡಿವಾಳ ಸಮುದಾಯದ ಮಲ್ಲ ಪಾತ್ರ ಉಂಡು ಕರಪತ್ತವನ ಸುರುತ್ತ ಅಂದು
ಅಂದ್ ಅಂದ್ ಐಡ್ದೊಕ್ಕ ಮದಿಮೆದ ಮದಿಮೆದ ಪನ್ನ ಪೊಣ್ಣು ಪೋದು ಪೊಂಜವಾಪಿನ ಸಮಯಡ್ ಆಯ್ತ ಪ್ರಕ್ರಿಯೆ ಆಯ್ತ ಪ್ರಕ್ರಿಯೆ ಮದಿಮೆದ ಪ್ರಕ್ರಿಯೆ ಐತ್ ನಿಕ್ಕಲ ಮಲ್ಲ ಜವಾಬ್ದಾರಿ ಐಡ್ದೊಕ್ಕ ಐಡ್ದ ಬೊಕ್ಕ ಕರೀನೇಡ್ದು ಬೊಕ್ಕ ಸಾಧಾರಣ ಮಟ್ಟಡು ಮೂಜಿನ ದಿನ ಕಾಪುನಂಚೆತ್ತಿನ ಬೂದಿಯಪ್ಪೊಡ್ದು ಧೂಳ ಸಾವುವರೆ ಮುಟ್ಟಗಲ ಒಡೆ ಮುಟ್ಟಗೆ ಐಡ್ಲ ಒಂತೆ ದುಂಬು ಪೋಣುಂದಾಂಡ ಆಕುಲು ತೀರ್ಪೋಪಿನ ಸಮಯಡ್ ಆ ನೀರು ದೀಪುನಂಚೆತ್ತಿನ ಸಮಯಡ್ಲ ಮಡಿವಾಳನ ಕೆಲಸ ಸ್ವಲ್ಪ ಉಂಡು ಮೂಲ ನಡತೊಂದಿತ್ತನೊಂದು ಯಾನ್ ಕೇಂದಿನ ನೆನಪು ಹಿರಿಯಕುಲು ಪನೊಂದು ಬತ್ತಿನಂಚಿತ್ತಿನ ನಂಗೆ ಪೂರ ಮಾಹಿತಿ ಇಜ್ಜಿನಲ್ಲ ಹಿರಿಯಕುಲು ಇಂಚ ಪನೊಂದಿತ್ತೇನೆ ಆ ಸಮಯ ಪಾತ ಕರ್ಮ ಅಂಗೊಡ್ಲ ಮಡಿವಾಳನ ಪಾತ್ರ ರೈತ ಬಗ್ಗೆ ನಮ್ಮ ಪಾತಿರಗ ಇತ್ತೆ ಪ್ರಸ್ತುತ ಪರಿಸ್ಥಿತಿ ನಮಕ್ ಮಾತೆಕ್ಕಲ ಪೋಡಿಯನ ಕಾಲ ಒಂದು ಮಲ್ತಂಡ ಸರಿ ಆಪುಂಡೋ ಒಂದು ಮಲ್ತಂಡ ತಪ್ಪು ಆಪುಂಡೋ ಈಜ ಮಲ್ತಂಡ ಅಕಲು ಪ್ರಶ್ನೆ ಮಲ್ಪೇರ ಈಜ ಮಲ್ತಂಡ ಬೊಕ್ಕರಿಗೆ ತೊಂದರೆ ಆಪುಂಡ ಪನಪನ ಸಂದರ್ಭಡು ಎಂಗ್ಲಿಗೆ ಕೊಂಚ ಭಾರಿ ಹೆಮ್ಮೆ ಆಪನಿದಾದಾಗೆ ಅಂಡ ಈರು ಪ್ರಸ್ತುತ ತುಳುನಾಡದ ಒಂಜಿ ಮದಿಮೆದ ಪ್ರಕ್ರಿಯೆನು ಈ ರೀತಿ ಬಾರಿ ವಿಶೇಷವಾದ ನಡಪವಲ್ಲ ತುಳುನಾಡದ ಕಟ್ಲೆಡ್ ಏರವಿನ ಬಯಕು ಇರು ಒತ್ತಾಯಿಡುವುದು ಮಲ್ಪನ ಏರವಿನ ಬಯಕದು ಈರ್ ಲೆತ್ತದು ಈರನ ಲೆಪುಡಾದು ಏರವಿನ ಮಲ್ಪಾವೆರ ಅವಿನ ಈ ರೀತಿ ಮಲ್ತೊಂದು ರೈಟ್ ಬಾರಿ ಪುಗರ್ತೆ ಬಡಿತ ಅವಿನ ಬಾರಿ ಅಚ್ಚುಕಟ್ಟಡು ದುಂಬುದ ಪದ್ಧತಿ ಇರ್ದಲ್ಲ ಐಕೊಂತ ಇತ್ತೆದ ಮೆರುಗು ಕೊಡ್ತು ಒಂಜಿ ಪೊರ್ಲುದ ದುತ್ತಾಯ್ತ ಪೊರ್ಲುದ ವ್ಯವಸ್ಥೆ ಒಂದೇನು ಪೂರ ಮಲ್ತದ ಮಾತೇರ್ನಲ್ಲ ಮೆಚ್ಚಿಗೆ ಬಡಿತಾರೆ ಈ ಆಸಕ್ತಿ ಪುಟ್ಟರಿರೇ ಕಾರಣದ ಮುಖ್ಯವಾದ ಈ ತುಳುವೇರ ಅಳಿಯ ಕಟ್ಟದ ಸಂಪ್ರದಾಯಡ್ ಮದಿಮೆ ಮಲ್ಪುನಂಚೆತ್ತಿನ ಒಂಜಿ ಕ್ರಮನು ಮೂಲತವಾದ ನಡತೊಂದಿತ್ತರು ಇಲ್ಲಡ್ ಮದಿಮೆ ಆಪುನ ಒಂಜಿ ಕ್ರಮ ಕುಲಿತ್ತಿನ ಸಮಯಡ್ ಮಡಿವಾಳೇರ್ನ ಕೆಲಸ ನಡತೊಂದಿತ್ತರು ಇತ್ತೆ ಇಂಚಿಪಗೊಂಜಿ ಐನಾಜಿ ವರ್ಷದಿಂಚಿ ಮಲ್ಲ ಸಂತೋಷದ ವಿಷಯ ಇನ್ನಕ್ಕೆ ದುಂಬುದ ಮಾತ ಕ್ರಮಕುಲು ಮಾತ ಒಂಜಿ ಬರಿಕ್ ಬೋನಗ ಅವೇತೋ ಜನಕುಲು ದುಂಬುದ ಕ್ರಮಕುಲು ಆವೋಡು ಆ ಸಂಪ್ರದಾಯ ಒರಿಯೋಡು ಪನ್ಪುನಂಚಿತ್ತಿನ ಒಂಜಿ ದೃಷ್ಟಿಕೋನೋಡು ಮಸ್ತ್ ಜನ ಮದಿಮೆದ ಕ್ರಮ ಇಂಕಲಿಗೆ ದುಂಬುದ ರೀತಿ ಆವೋಡು ಪನ್ಪಿನ ಆಸಕ್ತಿರು ಜನಕುಲು ಬತ್ತೀರು ಐಟ್ ಇಂಕ್ ಮಸ್ತ್ ಜನ ಸಾಕಾರ ಮಲ್ದಿರು ಐಟ್ ಮುಖ್ಯವಾದ ನಮ್ಮ ಪದವು ಮೇಗಿನ ಮನೆದ ಉಮೇಶ್ ರೈಕುಲ್ ಇಂಕ್ ಸುಮಾರು ಐತ ಬಗೆಟ್ ಮತ್ತು ಮಸ್ತ್ ಮಾಹಿತಿ ಕೊಡ್ತು ಸುಮಾರು ಕಡೆಲೆ ತುಂಬೋದು ಈ ಕೆಲಸ ಮತ್ತು ಮಲ್ಪಾದೇರಿ ಐಟ್ ಇರ್ಲಂಚೇರಿ ಮಸ್ತ್ ಜನ ನೆತ್ತ ಬಗೆಟ್ ಹೆಂಗೆ ಮಾಹಿತಿ ಕೊಡ್ತೀರಿ ಹಿಂಗೆಲ್ಲ ಸಂಸಾರದ ಹಿರಿಯ ಕಲ್ಡಲ್ಲ ಯಾನು ಕೆಲವು ವಿಷಯನ ಗೆತ್ತೊಂಡೆ ಐಟ್ ಪ್ರಾರಂಭವಾದ ಯಾಕೆನ್ನಾಗ ಈತ ಇಲ್ಲಾಡ ಆನಂದಾಂಡ ಒಂಜಿ ಕ್ರಮ ಮಾತಾಗ ಐಕಬೋಡಿತ್ತಿನ ಚಿತ್ತಿನ ಪೂರ ಕ್ರಮಕ್ಕುಲ್ಲೆಲ್ಲ ಮಲ್ಪೆರ ಹಾಕೊಂಡು ಇತ್ತ ಹೆಚ್ಚಾದ ಹಾಲಿಡೇ ಮದಿಮೆ ಆಪಿನಡು ನಮಕ್ ಪೂರ ಹತ್ತು ನಡಲ ಆಯ್ನ ಹತ್ತು ಒಂಜಿ ಸ್ವಲ್ಪತ್ತ ವರ್ಮ ಪರ್ಸೆಂಟ್ ಅಂಡಲ ಮಲ್ಪೆರ ಅವಕಾಶ ತಿಕ್ಕೊಂಡು ನಮ್ಮ ಮಲ್ತೊಂದು ಪೋಡಾಪುನು ಪ್ರಾರಂಭವಾದ 4 ಕಂಬದ ನಡುಟ ಆಪುನ ಅಂಚಿತ್ತಿನ ಒಂಜಿ ಮದಿಮೆದ ಕ್ರಮವು 4 ಕಂಬದ ನಡುಟು ಅವು ಪನ್ನಾಗ ಕೆಲವು ಐಕ್ ಬಡೆ ನಂಚಿತ್ತಿನ ಸಿದ್ಧತೆನ ಮಾತಮ ಐಕ್ ಎಂಕುಲು ಒಂಜಿ ಕೊಡಿಯಡಿ ತಲೆಕ ಒಂಜಿ ಕೊಡಿಯಡಿ ಪಾಡುವ ದೊಂಪದ ನಡುಟು ಒಂಜಿ ಕೊಡಿಯಡಿ ಐಕ್ ಒಂಜಿ ತಾರಾಯಿ ಕುಕ್ಕುದಪ್ಪು ಮತ್ತ ಕಟದು ಅವೇನ ಶೃಂಗಾರ ಮಲ್ತುಪ್ಪ ಐತ ಅಡಿಟ ಆಪುನ ಅಂಚಿತ್ತಿನ ಕ್ರಮ ಮುಖ್ಯವಾದ ಏನಗ ಮಂಟಪದ ಎದುರುಗು ಚೋರಣ ಕಟ್ಟದು ಮತ್ತೆ ಎದುಕೊಂದಾಗ ಕ್ರಮ ಒಪ್ಪುನು ಬಕ್ಕ ಆಣು ಪೊಣ್ಣುಗು ತಲಿಪು ಮಲ್ಪುನು ನೆಟ್ಟಿಡ್ದು ಕ್ರಮಕ್ಕುಲು ಶುರುವಾಗೊಂದು ಮದಿಮೆದ ಈ ಒಂದಿನ ಆಸಕ್ತಿ ಪುಟ್ಟರೆ ಕಾರಣ ಒಂಜಾತ ಪದವು ಮೇಗಿನ ಮನೆ ಉಮೇಶ್ ರೈಕುಲು ಒಂಜಾತು ಸಮಯ ಆನ್ಲೈನ್ ಇಂಚ ತುಂಬ ನಡತೊಂದಿತ್ತಿನ ಕ್ರಮಕ್ಕಲು ಇಂಚ ನಮಲ ಪಣೊಂದಿತ್ತ ಒಂಜಾತು ಜನಕ್ಕಲಿರೆ ಪನ್ನೆಟ್ಟಾತ್ರೆ ಆಸಕ್ತಿ ಈ ಧೈರ್ಯ ಉತ್ತೆ ಮಲ್ಪೋಡೊಂದನ್ನ ಐಕ್ ವ್ಯವಸ್ಥೆ ಬೋಡತ್ತ ಇತ್ತ ವ್ಯವಸ್ಥೆ ಮಲ್ಪನ ಧೈರ್ಯ ಇರೆಗೆ ನೆತ್ತ ಮಾಹಿತಿ ನಮ್ಮೇರ್ ಕೊರೊಂದಿತ್ತ ನಮ್ಮೆರಡೆ ಅನ್ ಕೇಂದ್ ಪೋನಿತ್ತೆ ಪಪ್ಪಡ ಪೂರ ಕೇನ್ನಾಗ ಪಪ್ಪ ಮಲ್ತೊಂದಿಜ್ಜಾಂಡ್ ಅಂಡ ಪಪ್ಪ ಒಂದು ಕೇಂದೇರ್ಗೆ ತೂತೇರ್ಗೆ ಇಂಚ ಮತ್ತ ಕ್ರಮ ಎಂಕುಲ್ ಬೋದು ಪಾವಡೆ ಕುಂಟು ಬನ್ನಿ ಪಾವಡೆ ಬನ್ಪೇರ್ ಅವೇನು ಮಾತಂದು ಯಾಕೆನ್ನಾಗ ಎನ್ನ ಮನಸ್ಸಲ್ಲೇ ಪನ್ನಗ ದೈವಾರಾಧನಾ ಕ್ಷೇತ್ರಡು ಮಸ್ತ್ ಪಪ್ಪನೊಟ್ಟಿಗೆ ಇಲ್ಲಿ ಹಿಡ್ದಿಂಚಿಲ್ಲ ಐತ ಒಟ್ಟಿಗೆನೆ ಎಂಕುಲ್ನ ಜೀವನ ಪೋಂದಿತ್ತನು ಎಂಕುಲು ಒಂಜಿ ರಡ್ಡು ನುಪ್ಪು ಅಂತ ಅಂದಣ್ಣಗ ಅವು ದೈವದ ಕೆಲಸ ಒಡ್ಡೆ ಆ ಪೊರ್ತುಡು ಒಂದುಲ ಐಕ್ ಸಂಬಂಧ ಬಿಡ್ತದೆ ಯಾಕೆನ್ನಾಗ ದುಂಬುದ ಓಲ ಪೊಸತ್ತಾದ ಮಲ್ದಿನತ್ ಯಾನಾದ ಓಲ ಒಂಜಿ ಸಂಶೋಧನೆ ಮಲ್ದು ತಯಾರು ಮಲ್ದಿನ ಒಂಜೊಂಜೆ ವಿಭಾಗಕ್ಕೆ ಬರ್ಕರ ಇತನೆತ್ತ ಪೂರ ಅಮ್ಮೆರ್ನ ಆಶೀರ್ವಾದ ಇತ್ತಂಡು ತೆರಿನಕಲ್ನ ಪನ್ಪೆರತ್ತೆ ಎಲ್ಲರೊಳು ಗೊಂದೊಂದು ನುಡಿಯ ಕಲಿತು ಸರ್ವಜ್ಞನ ಮಾತೆರ ತೆರಿಯೊಂದು ನಮ್ಮ ಪುರ ತೆರಿಯಣ್ಣತ್ತೆ ಇತ್ತೆ ಸುರೂತ ಒಂಜಿ 14 ಸಂಸ್ಕಾರಡು ನಮಕ್ ಸುರೂತ ಒಂಜಿ ಪೊಣ್ಣು ಪೋದು ಪೊಂಜವಾದ ಐಬೊಕ್ಕ ನಮಕ್ ಅರೇನು ಕರ ಬತ್ತಾವನ ಒಂಜಿ ಪೊಣ್ಣು ಬಾಲೆನ ಕರ ಬತ್ತಾವನ ದುಂಬಿ ಎಂಚಾಗೆಂಡ ರಾಕೇಶರ ಒಂಜಿ ಪೊಣ್ಣಗ್ ಪೊಣ್ಣು ತುಯ್ಯರ ಆಣುಲು ಬರ್ಪನೆ ದುಂಬು ಆಣು ಬರ್ಪಿನತ್ತೆ ಅಕಲ್ನ ಇಲ್ಲದಕ್ಲ ಹೋದ ಪೊಣ್ಣು ತುಯ್ಯರ ಬರ್ಪನೆ ಸರಿ ಅವಾಗ ಇಲ್ಲದ ಹಿರಿಯ ಹಾಕಲು ಕೇಂದ್ರ ಈ ಪೊಣ್ಣಾಗ ಕರ ಬತ್ತದನ
ದುಂಬಿ ಯಾನಿಲ್ಲ ಪುನಃ ಈ ಕರ ಬತ್ತವನುಂಡದ ಎಂಚಿನಂದೇ ಗೊತ್ತುಜ್ಜಿ ಸರಿ. ಕರ ಬಂಡ ಕೈ ಬತ್ತವನುಂದ ಬೊಕ್ಕತ್ತು ಏರನಾಗ ಐತ ಪಂಡ ಅಟ್ಟಿಲ ಅರಗಣೆ ಆ ಕಲ್ಪುನಂಚಿತ್ತಿನ ಪಾಟೊಂದು ಆ ಪೊಣ್ಣಗೆ ಕಲ್ಪದಿರ ಪಣಪುನ ಕರ ಪತ್ತವನೆತ್ತ ಒಟ್ಟಿಗೆ ಆ ಪೊಣ್ಣನ ಪಿಲೆ ಒಂದು ಮೂಜಿ ನೀರ ಐನ್ ನೀರ ಮೀದು ಸುರುತ ಆ ಶುದ್ಧ ಮುದ್ರಿಕೆದ ಕ್ರಮ ಮಲ್ಪನಂಚಿತ್ತಿನ ಕ್ರಮಕ್ಕಲಿರ್ತಾನೆ ಮುಂದೆ ನೀರು ಆ ರೀತಿ ಮಲ್ಪವರು ತೆಗೆನ್ನಗ ಕರಪತ್ತಾವನಂಚಿತ್ತಿನ ಕ್ರಮ ಇನಿವರೆ ಮುಟ್ಟಾಗಲ ಹೆಚ್ಚಿನ ಕಡೆ ಮಲ್ತದಿಜ ಅಂದ ಶುದ್ಧದ ಕೆಲಸವನ್ನು ಮಾತ ಪ್ರಾರಂಭಡು ಎಂಕುಲು ಕೆಲವು ಕಡೆ ಮಲ್ತದ ನೆತ್ತ ಕ್ರಮ ಎಂಚೆತ್ತನ ಎನ್ನ ತಿಳುವಳಿಕೆ ಮಡ್ಯೋಲ್ತಿ ಬಂಜು ಬರುಡು ಪಂಡ ಮಡಿವಾಳೇರ್ಲ ಮೂಲ ಖಾಲಿ ಮಡಿವಾಳೇರು ಮಾತ್ರ ಪುರೋಹಿತರತ್ತೆ ತುಳುನಾಡದು ಮಡಿವಾಳೇರ್ನ ಯಜಮಾಂತಿಲ್ಲ ಪುರೋಹಿತರ ಆದಿತ್ಯರು ಮಡ್ಯೋಲ್ತಿ ಪೊಂಜೋ ಬರ್ತದೆ ಕೆರ್ಚಿದ ತಾರಾಯಿ ದೀದು ಮೇರ ಐನೀರು ಉಗ್ಗೆಲ್ದಲ್ಪ ಅವಳು ಕ್ರಮ ಉಂಡಾರೇನೆ ನೀರು ಶುದ್ಧ ಮಾಡ್ತದೆ ಐಡೊಕ್ಕ ಮೂಲು ಕಲಶದಿ ಎರಂಡು ಐನ ಕಲಶದಿ ಇತ್ತು ಕೆರ್ಚಿದ ತಾರಾಯಿದ ಮಿತ್ತು ಈ ಪೊಣ್ಣನ ಕುಲ್ಲಾದು ಐದು ಒಕ್ಕ ಮಡ್ಯೋಲ್ತಿ ಪೊಂಜನ ಸಾರಥ್ಯೋಡು 5 ಜನ ಮುತ್ತೈದೆ ಪೊಂಜನಕಲು ಅದಕ್ಕೆ ಕಲಸಮೈಪುನಂಚತ್ತನ ಕ್ರಮನು ನೆಂಗ್ಲ ಮರ್ಮಲಲ್ಲಿ ಎನ್ನ ಅಕ್ಕನಕಲು ಪೂರ ಮಲ್ತದೆ ಈ ಕರಮೊಟ್ಟಲೆಗೆ ಮಲ್ತದೆ ದುಂಬುಪುರವಿನ ಈ ಕೊಟ್ಟೆ ಕಟ್ಟರಿತ್ತಾನೆ ಪ್ರತ್ಯೇಕ ಆ ಕೊಟ್ಟೆ ಹಾಕ್ಲಿನ ಕುಲ್ಲಾದು 5 ಒಕ್ಕ ಅದೇನು ಉಳಾಯಿಲೆ ತುಂಬೋದು ಆ ಪೊಣ್ಣು ಬಾಲೆ ಉಳಾಯಿಲೆ ತುಂಬೋದು ದಿಕ್ಕೇಲಿಗೆ ಕಡಂಗೊಳ್ಳಿದ ಕನಕದ ಇದು ಕರ ನೀರಾದ ನೀರು ಪಾಡದ ನುಪ್ಪು ಮಲ್ಪವನಂಚಿತ್ತನ ಪ್ರಕ್ರಿಯೆ ಇಂಚಿತ್ತನ ಪೂರ ಕ್ರಮಕ್ಕಲು ತುಂಬಿತ್ತು ಅಂಚ ನೆಟ್ಟು ನಲ್ಲಾತ ಪೊರ್ಲು ಮಲ್ಪನ ಕ್ಲಿಪ್ಪೆ ಆಯ್ತಾ ಕ್ರಮಗಳಿಪ್ಪು ಈ ಒಂಜಿ ಸುರುತ್ತ ಕರಪತ್ತವನಂಚಿತ್ತನ ಕ್ರಮ ದುಂಬುದಕ್ಕಲು ಏತು ಬಿರ್ಸೇರಿಂದು ಕೇಂಡ ರಾಕೇಶ್ ಮನುಷ್ಯ ಏತು ಮಲ್ಲ ಶ್ರೀಮಂತೆ ಅಂಡಲ ಏತು ಮಲ್ಲ ಶ್ರೀಮಂತೆ ಅಂಡಲ ಒಂಜಿಗೇನದ ಬಂಜಿ ಅವೊಂಜಿ ಅಪ್ಪೆ ಕೊರ್ನಾತ ಮೋಕೇಡು ಸತ್ಯ ಯಜಮಾಂದಿ ಕೊರ್ನಾತ ಮೋಕೇಡು ಅವೇನು ಬೊಕ್ಕುರಿ ಕೊರೆಯರು ಅಂಚಾದು ಮನುಷ್ಯ ಎಲ್ಲರೂ ಮಾಡೋದು ಹೊಟ್ಟೆಗಾಗಿ ಬಂದ್ಲಕ ಈ ಅಟ್ಟಿಲ ಅರಗಣೆ ಮಲ್ಪನಂಚಿತ್ತಿನ ಒಂಜಿ ದೇವತೆ ಅದು ಐತ ಸುರೂತ ಪಾಠ ಪೊನ್ನಡಿಕಿಲೆ ನೇನು ಕಲ್ಪವನಂಚಿತ್ತಿನ ಕ್ರಮಕ್ಕಲಿನ ಕರಪತ್ತವನ ಹಿಡ್ದು ಆರಂಭ ಆದಿದ್ದು ನೆದ್ದು ಪಠ್ಯಾಂತರ ಬೇತಿಪ್ಪು ಇಂಚ ಕರಪತ್ತವನ ಆದ ಈ ಮದಿಮೆದ ದುಮ್ಮಿನಾಣಿದ ಕ್ರಮಕ್ಕಲಿಪ್ಪು ಮದಿಮೆದ ದುಮ್ಮಿನಾಣಿ ಇತ್ತ ಪೂರ ಮದಿರಂಗಿಂದ ಬಣ್ಣ ಆ ದುಮ್ಮಿನಾಣಿದ ಕ್ರಮಕ್ಕಲಿನಕ್ಕಲು ಆ ರೀತಿ ಮಾಡ್ತಾರೆ ದುಮ್ನಾಂದ ದೇಪನ್ನಗ ಇರು ಪಂಡಿಲೆಕ್ಕನ ಇತ್ತೆ ಮಾತ ಮದ್ರೆಂಗಿಂದು ಮಾತ ಮಲ್ಪುವೆರಿ ಹಾಗೆ ಬೇತೆ ಬೇತೆ ವಿಭಾಗ ಒಪ್ಪುಂಡು ದುಂಬು ದಾಯಕೆನ್ನಗ ಅರಸಿನದು ಏನು ಮಾತ ಪೇರ್ ಮಂಜಲ್ ಮಾತ ಪೂಜಿನು ಇಂಚೆತ ಐತ ಕೊಡಿಯಾಡಿ ತಾಡಿಟ್ಟು ಕುಲ್ಲಾವನು ಮಾತ ಸೇರ್ದು ಪೇರು ನೀರು ಉಗ್ಗೆಲ್ದ ನೀರು ಮಾತ ಮೈಪುನಂಚೆತ್ತಿನ ಎಂಕುಲು ಕೊರ್ನ ಕುಂಟು ನಕುಲು ತುತ್ತುದು ಅಂಚ ಮಾತ ಮಲ್ಪುನಂಚೆತ್ತಿನ ಕ್ರಮಕುಲು ಇಂಚಿಪೋಗು ಮಾತ ಮಲ್ತೊಂದುಲ್ಲ ಆ ವ್ಯವಸ್ಥೆಗೆ ತಕ್ಕದ ಯಾಕೆನ್ನಾಗ ಒಂಜೊಂಜಿ ಜಾಗಡು ಒಂಜೊಂಜಿ ರೀತಿದ ಕ್ರಮಕುಲು ಉಪ್ಪುಂಡು ಮತ್ತೆ ಎಂಕುಲು ಈ ಮೇಟ್ ಮಲ್ತಿನ ಕ್ರಮ ಇಂಚೇನು ಉಪ್ಪುಂಡತ್ತೆ ಎಂಕುಲು ಮುಲ್ಕಿ ಅಂಚಿಪುರ ಪೋಂಡ ಆಮೇತ ಕ್ರಮಕುಲು ಮಸ್ತ್ ಉಪ್ಪುಂಡು ಐಟ್ಲ ಒಡೆ ಮುಟ್ಟಕ್ಕೆ ಎನ್ನಾಗ ಬಾವೆ ತುಳಸಿ ಗಟ್ಟೆಗೆ ಮೂಜಿ ಸುತ್ತು ಬತ್ತದ ಸ್ವಸ್ತಿಗೆ ದೀದು ಅಲ್ಪ ಮಾತ ಕಲಶ ಮೈಪುನಂಚಿತ್ತಿನ ಸಂಪ್ರದಾಯಲ ಕೆಲವು ಕಡೆ ಉಂಟು ಅಂದ ಇಂಚಿಪ್ಪ ನಮ್ಮ ಪಣಪನೆ ಮದ್ಮೆ ದುಮ್ಮನಾನಿ ಇತ್ತೆ ಮದರಂಗಿ ಐತೊಟ್ಟಿಗೆ ಡಿಜೆ ಪುಲ್ಯಮುಟ್ಟ ನಲಿಪುನ ಈ ಪದ್ಧತಿಡು ನಮ್ಮ ದುಂಬುದ ನಿಕುಲು ಇಂಚಿನ ಪಣಪೇರು ಮಿತ್ ಕೊಡಿಬಾರ್ದು ದೊಂಪಬಾರ್ದು ಐತನಟ್ಟು ಮಕ್ಕಳಿನ ಕುಲ್ಲಾದು ಪೇರು ಮಂಜಾಲು ಮುಟ್ಟವನಂಚಿತ್ತಿನ ಕ್ರಮ ನಾವು ಪೂರ ಮಲ್ತದು ಆ ಸಂಸ್ಕಾರದ ಪೊರ್ತುಡು ಹಿರಿಯಾಕಲು ಪಾರ್ದಾನ ಬಣೊಂದಿತ್ತೆ ದುಂಬು ಹೆಚ್ಚಾದ ಬಂಟೆರ ಸಂಧಿ ಬಣಪನ ಕ್ರಮಕ್ಕಲಿತ್ತು ಇಂಚಿನ ಬಂಟೆರ ಸಂಧಿನ ಕೊಡಿ ಚೆನ್ನೈ ಪಾರ್ದಾನ ಇಂಚ ಸಂಧಿ ಬಣಪನ ಕ್ರಮಕ್ಕಲಿತ್ತು ಈ ಸಂಧಿ ಪಣಪುನ ಕ್ರಮ ಈ ಪಣದು ಆ ಮದಿಮೆದ ದಿನ ದುಮ್ಮನಾನಿ ನಮ್ಮ ಕರಿಯುನಂಚಿತ್ತಿನ ಕ್ರಮ ಇತ್ತು ಇತ್ಯಾವ ಪೂರ ಬದಲಾದ ನಮ್ಮ ಅತ್ಯಾಧುನಿಕ ರೀತಿ ನೆಕ್ಕಿರದಾದ ಬಂತ ತೇಪನ್ನಗ ಇತ್ತೆ ಪಂಡಿಲೆಕ್ಕನೆ ಓವೆಲ್ಲ ಇತ್ತೆ ತೀರ ಪೊಂಡ ಇತ್ತೆ ಡಿಜೆ ಹಿಡ್ದಲ್ಲ ಒಂತೆ ಇಚ್ಚಿಗೆ ಕೆಲವು ಕಡೆಟ್ ಈ ಕ್ರಮವನ್ನು ಮಲ್ಪೇರಿ ಇತ್ತೆ ಎಂಕುಲ್ ಮದ್ರೆಂಗಿದ ಕ್ರಮ ಓತಿನಲ್ಪ ಕೆಲವು ಭಜನೆ ಮಲ್ಪುನಂಚಿತ್ತಿನ ಕೆಲವು ಕಡೆಟ್ಲ ಮತ್ತೆ ತೂಂದಿಲ್ಲ ಒಂತೆ ಬದಲಾವಣೆಲು ನೆಟ್ ನಮ್ಮ ಇತ್ತದ ವ್ಯವಸ್ಥೆ ಮತ್ತೆ ಬದಲಾವಣೆ ಯಾವೊಂದುಂಡು ದಯಪನ್ನಾಗ ಯಾನ್ ಪನ್ಪುನ ಈತೆ ದಯಗೆನ್ನಾಗ ಮದಿಮೆ ಪನ್ಪುನಂಚಿತ್ತಿ ನಾವು ಇತ್ತೆ ಈ ಕ್ರಮವನ್ನು ನಮ್ಮ ದುಂಬುದ ಕ್ರಮನೇ ಏನು ಬರೀ ಒಂದು ಪಾತೆರೊಂದು ಫೋನ್ನಾಗನೆ ನಂಗೆ ಕೈಟುಪ್ಪು ನಂಚಿತ್ತಿನ ಒಂಜಿ ವಿಶೇಷ ದಿಕ್ಕು ಮದಿಮೆ ಪನ್ಪುನ ಒಂಜಿ ಮನುಷ್ಯನ ಬಾರಿ ಮಲ್ಲ ಒಂಜಿ ಗಟ್ಟ ಅಂಚ ಅದು ಪುನಗ 5 ದುಮ್ನಾಣಿ ಇಂಚಿತ್ತಿನ ಮಾತ ಕೆಲಸಲು ಸರಿ ಹತ್ತು ಪನ್ಪಿನಂಚಿತ್ತಿನದು ಎಂಕುಲು ಏತೋ ಜನಟ ಪನ್ಪ ಅಂಡ ಆ ವ್ಯವಸ್ಥೆ ಎಂಚ ಉಂಡು ಕೆಲವು ದಿನ ನಮ್ಮ ತೂಪುಂಡ ಡಾಕ್ಟರ್ ಅಶೋಕ್ ಆಳ್ವ ಅರ್ನ ಮಗಳನ ಮದುವೆ ಡಾಕ್ಟರ್ ಗಣೇಶ ಮೀನ್ ಸಂಕಮಾರ್ ಅರ್ನ ಬಾಲ್ಯದ ಮದುವೆ ದುಮ್ಮನಾನಿ ಅವಳು ಬಾರಿ ಪೊರ್ಲು ಪಾರ್ದನ ಪನ್ಪುನ
ಐಕ್ ಎನ್ನ ಕನಕಲೇಬೋದು ಬಾರ್ದನ ಪುರ ಪಂಡದಿಟ್ಟೇರು ಇಂಚ ಇತ್ತವಿನ ಪುರಾಕಲು ಪಾಲನೆ ಬಾರಿ ಪೊರ್ಲಾತನ ಒಂಜಿ ಕರೆ ಕಾತ ನಮಸ್ಕಾರ ಏರು ಪಾತಿರಂದಲ್ಲ ರೋಲ್ತರು ನಮಸ್ತೆ ಸುರೇಶ್ ಸುವರ್ಣಂದ ನಮ್ಮ ರಾಯ್ ಹಿಡಿದು ಪಾತಿರಂದಲ್ಲ ಪನ್ಲೆ ಸುರೇಶರ ನಮಸ್ತೆ ನಮಸ್ತೆ ಜೋರು ಕೇನು ಜೋರು ಪಾತಿರ್ದವರಡ ಕತ್ತಲ್ ಸರ್ ನಮಸ್ತೆ ನಮಸ್ಕಾರ ಸುರೇಶ್ ಅಣ್ಣ ಅಂದ ಸರ್ ನಮಸ್ತೆ ರಾಕೇಶ್ ಅಣ್ಣ ನಮಸ್ಕಾರ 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 ಸುರೇಶ್ ಅಣ್ಣ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಉಳ್ಳಾರ ಎಂಕ್ ಬಾರಿ ಖುಷಿ ಅಂದು ವಿಷಯ ದಾದ ಗೊತ್ತುಂಡೆ ಸುರೇಶ್ ಅಣ್ಣ ನೆಟ್ ರಡ್ಡು ಜನ ಅರ್ಧ ಅರ್ಧ ತೆರಿದಿನಗಲು ಅಂಚಿಡ್ದ ಅರ್ಧ ತೆರಿದಿನಗಲು ಫಂಡ್ ಎರಡಂಗಲ್ ದೇತನ್ನು ಸರಿ ಆರ್ನ ಮೆಕ್ಕಿನ ಮದ್ಮೆ ಒಂದು ಸಂಪ್ರದಾಯ ಬಾರಿ ಎಂಕೊಂಜಿ ಖುಷಿ ಆಪಿಂದ ಅದ ಬನ್ನಾಗ ಒಂಜಿ ಇರ ಅರ್ಧ ಗೊತ್ತೊಂದು ಪಂಡಾರು ಅಂಡ ಇನಿ ಪೂರ್ತಿ ಗೊತ್ತಿತ್ತು ನಾಕುಲು ಇನಿ ಒಲ್ಲ ಅಳಿದು ಪೋತಿರೋದನ ಅಂಡ ಐತ ನಡುಟು ತನಕ ಹಿರಿಯಾಕುಲು ಪಣ್ಣು ಕೊರ್ನೇನು ಒರಿತೊಂದು ಅವೇನು ಮುಂದುವರಿಸೊಂದು ಪೋಪುನಂಚಿನ ರಾಕೇಶರ್ನ ಆ ಮನಸ್ಥಿತಿ ಅವು ಬಾರಿ ಒಂಜಿ ಹೆಮ್ಮೆ ಸರ್ ಒಂಜಿ ನಂಗೆ ತುಳುನಾಡಿಗೆ ಹೆಮ್ಮೆ ದಯಕೆಂಡ ಇನಿ ಎನ್ನ ಲಾಸ್ಟ್ ಟೈಮ್ ಒಂಜಿ ಡಿಸೆಂಬರ್ ಎನ್ನ ಮೆಗ್ಗೆನ ಮದ್ಮೆದ ಬಗ್ಗೆ ಎನ್ನ ಮೆಗ್ಗೆಲ ಅರ ಡಿಸ್ಕಸ್ ಮಲ್ತೆ ರಾಕೇಶ್ ಅನ್ನ ಇಂಚೆಂಚಿ ಒಂಜಿ ಮಲ್ತು ಕೊರಡು ಇರೊಂಜಿ ಇರ್ನ ಜವಾಬ್ದಾರಿ ಇರೊಂಜಿ ಮಲ್ತು ಕೊರಡು ಬನ್ನಕಾರ ಬಾರಿ ಸಂತೋಷ ಎನ್ನ ಇಲ್ಲದ ಕಾರ್ಯಕ್ರಮದ ಲೆಕ್ಕ ಮಲ್ತು ಕೊರ್ಪೆ ಎಂಕ್ ತೆರಿನ ಪ್ರಖ್ಯಾತ ನಿರೂಪಕಿ ಇರ್ನ ಮೆಗ್ಗೆ ಅಂದಂದ ಎಂಕಲ್ಲ ತುಳುನಾಡದ ಒಂಜಿ ಅಮೂಲ್ಯ ರತ್ನ ಅವ್ರ ನಿಖಲ್ನ ಹಿರಿಯಾಕ್ಲ ಆಶೀರ್ವಾದ ಸರ್ ಅಂದ್ ಖಂಡಿತ ಅಂಚ ಬಾರಿ ಒಂಜಿ ಎಂಕ ಐಟ್ಲ ಖುಷಿ ಆಯ್ನಿ ಅರ್ನ ಧರ್ಮಪತ್ನಿ ದೀಕ್ಷಿತಲ್ಲ ಐಟ್ ಪಾಲು ಪಡೆದು ದುಮನಾನಿ ರಾತ್ರಿ ಬತ್ತದ ಐಕ್ ಮಲ್ಪನಂಚಿನ ಜೋಡಣೆ ಆದಿಪ್ಪು ಅತನ ಮನದಾನಿ ಬೇಗ ಬತ್ತದ ಐಕ್ ಎಂಚಿನ ಮತ ವ್ಯವಸ್ಥೆಲು ಪೋಡ ಸಲಕರಣೆ ಪುರ ಇನ್ನು ಬಾರಿ ಅಚ್ಚುಕಟ್ಟಾದ ಮಲ್ತದ ಒಂಜಿ ಈ ಮದಿಮೆ ಇಂಚೆನೆ ಆವುಡು ಪನ್ಪಿನ ಒಂಜಿ ಯೋಚನೆ ಎಂಗುಲು ಖಾಲಿ ಮದಿಮೆ ಪಂಡದ ಮಲ್ಪುನತ್ ಐಟ್ ಒಂಜಿ ದಾದನ ಒಂಜಿ ರಡ್ಡಿಲ್ಲದ ಸಂಬಂಧ ಉಂಡು ನಂದ ಅವೇನ್ ಒಂಜಿ 10 ಜನ ತೂಪೇರು ಆ ತೂಯಿನಾಕುಲು ಏರಂಡಲ ಕಲ್ತೋನೇರು ಪನ್ಪಿನ ಒಂಜಿ ಭಾವನೆ ಮಲ್ದೇರು ಬಾರಿ ಖುಷಿತ್ತ ಒಂಜಿ ವಿಷಯ ಸರ್ ಸುರೇಶರೇ ಸರ್ ಬಯಲಿಡ್ ಅಡಗೆರದ ಆಲಜ್ಜಿ ಅಂದಂದ ನಮ್ಮ ರಾಕೇಶರಿಗೆ ಕಲ್ಪುನ ಮರಲು ಬಾರಿ ಜೋರುಂಡು ಖಂಡಿತ ಸರ್ ತಪ್ಪ ಅಂದತೆ ಒಂಜಿ ಕಾರ್ಯಕ್ರಮ ಇತ್ತಂಡ ಏನನ್ನ ಜಪ್ಪೆರೆ ಬಿಡು ಪೂಜೆರು ಏನನ್ನ ಗಾಡಿ ಬಿಡ್ರೆ ಬಿಡು ಪೂಜೆರು ಅತೆ 25 ಕರೆ ಇಪ್ಪುಂಡು ಒಂದು ಸರಿ ಆಪುಂಡೆ ಒಂದು ತಪ್ಪ ಆಪುಂಡೆ ಒಂಜಾತ ತೆರಿಯೊನ್ನ ಗುಣ ಉಂಡು ಖಂಡಿತ ಖಂಡಿತ ಸರ್ ಐಕೆ ತಕ್ಕ ಯಜಮಾನ್ದಿನ ಬೆರಿತ ಅಂಗಲ ಉಂಡರೆ ಅವು ಆರು ಎಂಕಲ್ ಒಂಜಿ ಮೋಕೆದ ನೆಗ್ದಿತ್ಲೆ ಐಕ್ಯಾನರಿಗೆ ರಾಕೇಶಿಗೆ ಬಾರಿ ಮೆಚ್ಚಿಗೆ ಆರು ಈ ರಂಗೋಗು ಕಾರ್ದಿ ಒಡ್ಡ ದುಂಬು ನಮಡ ಬಾರಿ ಬಾರಿ ಚರ್ಚೆ ಮಲ್ತದ ಆ ಧೈರ್ಯ ದೆತ್ತೊಂದಿ ಬೊಕ್ಕನೆ ಆ ರಂಗೋಗು ಕಾರ್ದಿತ್ತಿನಾರ ದುಂಬು ಇರದೆ ಬಾರಿ ಆ ರಂಗೋಗು ಬಾರಿ ಕಾರ್ದಿತ್ತೇರು ಯಾನರಿಗೆ ಅಪಗ ಕೊಡ್ತಿನ ಪಾತೆರ ಒಂಜಿ ದಾಯಿಗೆಂಡ ಒಂದು ನಿಕಲ್ನ ಹಕ್ಕು ನರಮಾನಿ ದೈವದ ಕಲಟು ಮಾಟ ಮಂತ್ರ ಬಲಿಮೆ ವಂಚನೆ ನನೊಂಜಿ ಬೊಕ್ಕೊಂಜಿ ಮಲ್ಪುನೆರ್ದು ನಮ್ಮ ಪೂರ್ವ ಪರಂಪರೆ ದಾದೊಂಡು ಖಂಡಿತ ಅವೇನ್ ನಮ್ಮ ಮಲ್ತೊಂದು ಪೋಡು ಅವಳ ಸಮಾಜಗೂ ತೊಡಕಾಪಿಲ ಕತ್ತು ಸಮಾಜಗೂ ಹಿತಾಪಿಲಕ ಮಲ್ತೊಂದು ಪೋಡು ಎಲ್ಲೇ ಒಂಜಿ ರಿಕ್ವೆಸ್ಟ್ ಉಂಡು ದಾದಕೆಂಡ ಇನಿ ಯಾರೇ ಗೊತ್ತಿದ್ದು ಅರ್ನ ಎನ್ನ ಫ್ರೆಂಡ್ಸ್ ನಕುಲು ಕೆಲವು ಜನ ನಮ್ಮ ಮಡಿವಾಳ ಬಾಂಧವ್ಯರು ಉಳ್ಳೇರು ಅಕುಲು ಕೆಲವು ಜನ ತಮ್ಮ ವಿದ್ಯಾಭ್ಯಾಸದ ರೀತಿ ಮತ್ತ ಬೇತೆ ಬೇತೆ ಉದ್ಯೋಗಗಳು ಪೋಂದುಲೇರು ಅತ್ತೊಂದೆ ಅಂಚಿನಕ್ಲಿ ಕೆಲವು ಅರೆಡ್ದಾರ ಅರೆ ಗೊತ್ತಿತ್ತನೇನು ಆ ಒಂಜಿ ಟ್ರೈನಿಂಗ್ ದ ಲೆಕ್ಕ ಪಂಡ ಇಂಚೇನೆ ಮಲ್ತೊಂದು ಪೋಲೆ ಕೊಡಿಯಾಡಿ ಬಂಡ ಇಂಚ ಕೊಡಿಯಾಡಿಕ್ ಎಂಜಿನ ಮತ ಆಯ್ತ ಕಟ್ಟುನಿಟ್ಟುಲ್ಲ ಅವಿನ ಕಲ್ಪವನ ಅಂಚಿನಲ್ಲ ಒಂಜಿ ಬೇಲೆ ಜತ್ತೆರ್ ಎಡ್ಡೆ ಬಂದಿನ ಅಭಿಪ್ರಾಯ ನೆಕ್ 6 ಜಪ್ಪುನೆತ್ತ ಒಟ್ಟಿಗೆ ಒಂಜಾತು ತುಳುನಾಡದ ಮಸ್ತ್ ಸಂಶಯಾತ್ಮಕವಾಗಿ ನಂಚಿತ್ತನ ಪ್ರಶ್ನೆಲುಲ್ಲ ನೆಕ್ಕದಾದ ಮಲ್ಪೊಡು ನೆಕ್ಕದಾದ ಇತ್ತುಂಡು ಇಂಚಿತ್ತಿನಕ್ಕೆ ಮಸ್ತ್ ಹಿರಿಯರುಲ್ಲೇ ನಮ್ಮೊಟ್ಟಿಗೆ ಖಂಡಿತ ಅಂಚಿತ್ತಿನ ಬೇತೆ ಬೇತೆ ಸಮುದಾಯದ ಪಂಡ ಬಂಟ ಸಮುದಾಯದ ಆದಿಪ್ಪು ಬಿಲ್ಲವ ಸಮುದಾಯದ ಆದಿಪ್ಪು ಪಂಡ ಜಾತಿ ಬಣ್ಪನತ್ ಕುಲಾಲ ಸಮುದಾಯದ ಆದಿಪ್ಪು ಇಂಚಿತ್ತನ ಹಿರಿಯರ್ ನಕಲಿಗೆ ಬಕ ಮಡಿವಾಳ ಸಮುದಾಯದ ಹಿರಿಯರ್ ನಕಲು ಇಂಕ್ಲ ದೈವಾರಾಧಕ ಕ್ಷೇತ್ರದ ಹಿರಿಯರ್ ನಕಲು ಈ ಬಗೆಟ್ ವಿಸ್ತೃತವಾದ ತೆರಿಯೊಂದು ಸರಿಯಾಗಿನ ಪಠ್ಯ ತಯಾರಾವು ಶಾಸ್ತ್ರೋಕ್ತವಾಯಿನ ಪಠ್ಯ ತಯಾರಾವಡು ನಮ್ಮ ಡಾಕ್ಟರ್ ಸಾಯಿಗೀತ ಹೆಗಡೆನ ಅಮ್ಮ ಒಲ್ಲೇರಿ ನಿಖಲ ಬಾರಿ ಜ್ಞಾನ ಇತ್ತಿನಾರು ಹರಿಣಾಕ್ಷಿ ಹೆಗಡೆ ಎಂದುಲ್ಲೇರು ಅರೆ ಬಾರಿ ಜ್ಞಾನ ಉಂಡು ದುಂಬದಿನಕ್ಲೆಂಗ್ಲು ರಾಕೇಶ್ವರನ ಕುಲ್ಲದ ಪಾತ್ರೆ ಉಂಡು ಅಂಚಿತ್ತಿನಗಳ ಪೂರ ತೆರಿಯೊಂದು ನೆನಪುರ ಪಟ್ಟಿ ಮಲ್ತದೆ ಸಮಾಜಗೂ ಹಿತಾಪಿಲಕ ಇಂಚಿತ್ತಿನ ಉತ ಅವಶ್ಯಕತೆ ಉಂಡು ನಂಕು ಅಂದಂದು ಅಂಚಾದ ರಾಕೇಶ್ ನಲ್ಲ ಬಲಿಷ್ಠ ಇರುಂಡು ಈ ಬಗೆಟ್ ಖಂಡಿತ
ನಮ್ಮೊಟ್ಟಿಗೆ ಕುಡೋರಿ ಪುಷ್ಪರಾಜ್ ಪಂಪಿನಾರ್ಲ ಅರ್ಲ ನಮ್ಮೊಟ್ಟಿಗೆ ಬಾರಿ ತೆರಿಯೊಂದು ಮಲ್ತೊಂದುಲ್ಲೆ ರೀ ಒಂಜಿ ಒಂಜಿ ಖುಷಿತ ವಿಷಯ ನಮ್ಮ ಈ ನಂಗೆ ಪುಟ್ಟಿನ ಹಿಡಿದು ಸೈಪಿನಡೆ ಮುಟ್ಟ ಮಡಿವಾಳ ಬಾಂಧವೇರು ನಮ್ಮೊಟ್ಟಿಗೆ ಎಂಚ ಬೇರೆ ಬೇರೆ ವಾವ ಮತ್ತ ಕಜ್ಜೋಗು ಮತ್ತ ಬೋಡಾಪುನ್ ಪನ್ಪಿನೇನು ಆ ಒಂಜಿ ಸಮಾಜೋಲೆಗ್ ನನ್ನಾತ್ ತೆರಿಯುಲೆಕ್ಕ ಆರೆಡ್ದು ಆವಡ್ ಪಂಡದು ಎನ್ನೊಂಜಿ ಆಶೆ ಖಂಡಿತ ಸುರೇಶರೇ ಕುಡೊಂಜಿ ನಿಕ್ಕುಲು ಮೆಗ್ಗಿಪಲೆ ಇತ್ತೆ ಇನ್ನ ಮೆಗ್ಗಿಯಾಗ ಮನಸಿಪ್ಪು ಅಂಡ ನಿಕ್ಕಲ ಇಲ್ಲದ ಕುಲಾಯ್ಕೆ ಒತ್ತು ನೋಡತ್ತೆ ಅವು ಮಲ್ಲ ವಿಷಯ ಅಂದ್ ನಿಕ್ಕುಲವೇನು ಒತ್ತೊಂದು ಇಂಚೆನೆ ಆವಡು ಇಂಚೆ ಮಲ್ತೊಂದು ಬೋಡು ಒತ್ತೊಂದು ಜರಂದಂಡ ಆ ಸಂಪ್ರದಾಯ ಅಡೆಗೆ ಅವನತಿ ಆಪು ಬೊಕ್ಕೊಂಜಿ ಬನ್ನಗ ಮೇರ್ನ ಮೆಗ್ಗನ ಮದ್ಮೇಡಿ ಅಂದು ಇನ್ನ ಸಂತೋಷದ ವಿಷಯ ಇಲ್ಲ ಕನಕ ಮಾತಿರ್ಲ ದಯಕೆನ್ನಗ ಕೆಲವು ಮದಿಮೆ ಪುನಃ ಇಂಕು ಇರ್ ಬಂದಿಲೆಕ್ಕನೆ ಒಂಜಿ ಭಯ ಅಪ್ಪುಡು ಅವು ಅಂಚ ಮಲ್ತನ ತಪ್ಪ ಅಂದು ಮಲ್ತನ ಸರಿ ಆಪುಣ ಅಂದು ಒಂದು ಒಟ್ಟುಗೆ ಇಂಚಿನ ಕೆನ್ನಗ ಮಾತಿರ್ಲ ಒಂಜಿ ಹೊಂದಾಣಿಕೆ ಮಲ್ತೊಂದು ಸುರುಟ್ ಇಂಚೆಂಚ ಮಲ್ಪಗ ನಂದೊಂದು ಪಾತೆರ ಕತೆ ಮಲ್ತದ್ದು ಮಾತ ಕ್ರಮ ಕುಲ್ಲ ಇಲ್ಲ ದಯಕೆನ್ನಗ ಈ ಮದಿಮೆ ಸುಮಾರು ಆತಂಡು ಕುಡ್ಲಾಡ್ಲ 10-30 ಮದ್ಮೆ ಆತಂಡು ಬೊಂಬೈಡ್ಲ ಒಂಜಿ 2-3 ಮದ್ಮೆ ಆತಂಡು ಆಂಡ ದಿನೇಶನ ಮದ್ಮೆ ಎಂಚಿನ ಅದನ್ನ ಎನ್ನಗ ನೆಕ್ ಕೆಲವು ಜೋಡಣೆ ಮಲ್ತದ್ದು ಒಂಜಿ ಬಾರಿ ವಿಶೇಷ ರೀತಿ ರೀತಿ ಕಂಚಿದೀಪುನ ನೆಟ್ಟು ನಮ್ಮ ಇನಿ ಒಂಜಿ ಪಂತ ಅವು ಓಲ್ನ ಆತಿಜಿ ಅವು ದಿನೇಶನ ಮದ್ಮೇಡ ಮಾತ್ರ ಯಾನ್ ತೂತಿನ ಮಾತ್ರ ಆಂಡ ಎಂಕುಲು ಇತ್ತಿನ ಅಲ್ಪ ಒಂಜಿ ಆಯ್ನ ಕ್ರಮವಾಗಿ ಎನ್ನಗ ಅವು ದಿನೇಶನ ಅಂಚಿ ಒಂಜಿ ಬಾರಿ ಸಂತೋಷದ ವಿಷಯ ಸುರೇಶರೇ ಬಾರಿ ಖುಷಿ ಆಂಡಿರಳ ಪಾತೆರದು ನಲ್ಲ ತಿಂಚಿನ ಮದ್ಮೆದ ಪ್ರಕ್ರಿಯೆ ನಡಪಡೆ ಇತ್ತೆ ದುಮ್ಮನಾಂದ ಪ್ರಕ್ರಿಯೆ ಅಂಡ್ ಕೆಲವೊಂಜಿ ನಮ್ಮ ಪೇರು ಮಂಜಲ್ದ ಬಗ್ಗೆ ಒಂಜಾತ್ ಆಕ್ಷೇಪಲುಲ್ಲ ಅವು ನಮ್ಮ ಸರಿಯಾ ತಪ್ಪ ಅವೇನು ಜಿಜ್ಞಾಸುಲ್ಲ ನೆಕ್ಕು ಬಿಡೋದು ಮುದನ್ ತೆರಿಯೋಣ ನಮ್ಮ ಆ ಪ್ರಶ್ನೆ ಬೇತೆ ಐತ ಬಗ್ಗೆ ನಮ್ಮ ಸರಿಯಾದ ವಿದ್ಯುಕ್ತವಾದ ಇಂಚ ಮಾಡಿತ್ತೆ ರಡ್ಡನೇ ದಿನ ಬಂದಾಗ ಮದಿಮೆದ ಪ್ರಕ್ರಿಯೆ ಈ ದೊಂಪಗ್ ಬರ್ಪನಿ ಅಂದು ಮದ್ಮೇಲೆ ದುಂಪುಗು ಬರ್ಪನ ಕ್ರಮ ಉಂಡು ಅತೆ ದುಂಬು ಪೂರ ಓಲುಗೆ ಎಂಡ ಮದಿಮಾಯಿನಿಲ್ಲಲ್ ಮದ್ಮೆ ಆಪನ ಒಂಜಿ ಇಲ್ಲಲ್ ಮೂಜಿನಾಲ್ ಮದ್ಮೆ ಆಪನ ಕ್ರಮ ಇತ್ತು ಇತ್ತೆ ನಮ್ಮ ಹಾಲ್ಡ್ ಆಪನ ಇತ್ತೆ ನಿಗಲು ಹಾಲ್ಡ್ ಬನ್ನಾಗ ಆ ರೀತಿ ಮಲ್ಪ ಸುರುಕು ಮದಿಮೇನ ದಿಬ್ಬನ ಬರ್ಪಿನ ಮದಿಮಲ್ಲ ಸುರು ಮದ್ಮೇನ ದಿಬ್ಬನ ಬರ್ಪುನು ಮದ್ಮೇನ ದಿಬ್ಬನ ಬರ್ಪುನು ಮದಿಮ್ಯಾಗ ಸುರು ಕೆಂಗುಲು ತಲಿಪು ಪೂರ ತಯಾರು ಮಲ್ತದ ಇದು ಈ ತಲಿಪುಗು ದಾದಪುರ ತಲಿಪುಗು ಮುಖ್ಯವಾದ ಎಂಚಿನಕ್ಕೆ ಎನ್ನಗ ಒಂಜಿ ಬನ್ನಂಗ ಇದ ನೀರು ಒಂಜಿ ಉಜಭಸ್ಮ ಮತ್ತೆ ಗುವೆಲ್ದ ನೀರು ಇದೇನು ಮಾತ ಮಿಶ್ರಣ ಮಲ್ತ ಪೆಲತ ತಪ್ಪುಲ ಕುಕ್ಕದ ತಪ್ಪುಲ ಒಟ್ಟು ಪತ್ತದ ಕೊಡಿಲ ಪತ್ತದ ಸಾಧಾರಣ ಮಟ್ಟಡು ಮದಿಮ್ಯಾಗ ತಲ್ತದ ಒಂಜಿ ಮಂಟಪಡ ಆಮೇಟಿ ಮೇಡ ರಡ್ಡು ಕುರ್ಸು ಪಾಡ್ದುಪ್ಪ ಐಟ್ ಕುಲ್ಲಾವ ಬೊಕ್ಕ ಮದ್ಮಲ್ಲವ ಅಂಚೆನೆ ಒಂದು ಮಲ್ಪುಂಡು ಬೊಕ್ಕ ಐಕೊಂಜಿ ಚೋರಣ ಕಟ್ಟು ನಂಚಿತ್ತಿನ ಒಂಜಿ ಸಂಪ್ರದಾಯ ಚೋರಣ ಕಟ್ಟು ಅವೇನು ಸಂಸಾರದ ಹಿರಿಯಾಕುಲು ರಡ್ಡ ಬಾಲ್ದ ಹಿರಿಯಾಕುಲು ಒಟ್ಟು ಸೇರಿದು ಎನ್ನ ಕೈಟ್ ಕೊರ್ಪೇರು ದುಂಬೆ ಪುರ ತಯಾರು ಮಲ್ತುಪ್ಪ ಅವೇನಂಜಿ ಕಟ್ಟದು ಒಂಜಿ ಕಾರ್ಯಕ್ರಮಗು ಶುಭ ಆರಂಭ ಚೋರಣ ಕಟ್ಟು ನಡೆದು ಪ್ರಾರಂಭ ನಮ್ಮ ಪಾತ್ರ ನಮಸ್ಕಾರ ಏರು ಪಾತ್ರ ವಿಶಾಲ್ ಕದ್ರಿ ಬಂದ್ರೆ ಓ ವಿಶಾಲ್ ಕದ್ರಿ ಅಂದ್ರೆ ವಿಶಾಲ್ ರೇ ಬನ್ಲೆ ಇರುವೆ ಕ್ಲಾಸ್ ರಾಕೇಶ್ ವಿಶೇಷ ಸಲ್ಮೇಲು ಇರೇ ಮದ್ಮೆ ಆತನ ವಿಶಾಲಣ್ಣ ಮದಿ ಮ್ಯಾತಿ ಚೆಂಕ್ ಅಪ್ಪಣ್ಣ ಗೌಜಿಡ್ ಮಲ್ಬಗ ಸಮುದಾಯ ಮಸ್ತ್ ವಿಷಯ ಬಲ್ಲೆ ಅವು ಎಂಕ್ ದೈವದ ಗಲಟು ಒಂಜಿ ದೈವಾಗ ಒಂಜಿ ಬೊಲ್ಪು ಒತ್ತಾದ ಒಂಜಿ ದೈವಗ್ ಎದೋಡು ಉಂತೋಡು ಬಂದ್ ತೋಚ್ಪಾದ ಗುರ್ತಿನಾರೆ ರಾಕೇಶ್ ಅಣ್ಣಲ್ಲ ಎನ್ನ ಭಾವೆ ಅಲ್ಲ ಅಂಚ ಅಂಚ ಅವೇ ತುಳುವೇರ್ನ ಒಂಜಿ ಕಟ್ಟುತುನಾಗ ಐಟ್ ಮಡಿವಾಳೇರ್ನ ಪಾತ್ರ ಒಂಜಿ ಮಲ್ಲ ಅಂದ್ ತೋಜ್ದು ಬರ್ಕೊಂಡು ನಿಕುಲು ಪನ್ನಕನೆ ಒಂಜಿ ಪುಟ್ಟು ನೆಡ್ದು ಸಾವರೆ ಮುಟ್ಟ ಏತು ಕಟ್ಟಲೆ ಪುರ ಉಲ್ಲ ಐಟ್ ಮಾತೇಟ್ಲ ಒರಿ ಮಡಿವಾಳೆ ಪನ್ಪುನಾಯೆ ಬರ್ಪೇರು ಮಡಿವಾಳೆ ಪಂದಂದತ್ ಮಡ್ಡಿಂದಿಲ ಸೇರ್ದು ಬರ್ಪೇರು ಅವೇ ಈಗ ರಾಕೇಶ್ ಅಣ್ಣ ಒಂಚ ಪಂಡಿರ ಒಂಜಿ ಕರಪತ್ತನ ಇತ್ತು ಆಯ್ ಲಾಸ್ಟ್ ಆಯ್ನ ಒಂದು ನಮ್ಮ ಸಾವರೆ ಮುಟ್ಟ ದಾದಪುರ ಉಂಡು ಕ್ರಮಕ್ಕಳು ಆಯ್ತು ಮಾತಾಡ ಒಂಜಿ ಕರಪತ್ತನ ಅದು ಪಾಡ ಆಯ್ದು ಬೊಕ್ಕ ಹಾಲು ಮದಿಮೆದ ಕ್ರಮಟ ಆವಡ ಮದಿಮೆ ಹಾಲು ಪೆದದಾಯ್ ಬೊಕ್ಕ ಒಂಜಿ ಮುಜಿನ ಶುದ್ಧ ಆಮೆ ಕರಿಪುನ ಅವು ಆಯ್ಬೊಕ್ಕ ಆ ಪುಟ್ಟಿನ ಬಾಲೆಗೆ ಒಂತ ಪುದರ್ದಿ ಒಂತ ಪಿಂಟು ನದ ಒಂತ ಒಂದು ಮನ್ಪುನಾಗ ತಪ್ಪು ಪಾಡ್ನ ಕ್ರಮ ಆವಡ ಆಯ್ದು ಬೊಕ್ಕ ಅವು ಪುರ ಆಯ್ ಬೊಕ್ಕ ನಮ್ಮ ಸಾವದ ಪ್ರಕ್ರಿಯೆ ಒಂದು ಪಾಡ್ನಾಗ ನಮ್ಮ ಮರಣದ ಎಪ್ಪುನಾಗನ ಮಡ್ಡೆಲೆ ಬೋರ್ಡ್ ಒಂದು ಬಂದ ಪಂಡ
ಆ ಮರಣಗ ಪಾರ್ದಿನ ಆ ಕುಂಟುನು ಅವರ ಶುದ್ಧ ಮಂತದ ಅವನ ಬಗ್ಗೆ ನಿನೇ ಮಂತದ ಅಥವಾ ಚೀಟಿಗೆ ಅವನು ಕಟ್ಟುನ ಕ್ರಮದ ನಮ್ಮ ಕೆಲವು ಜಾಗ ತೂಜುದು ಬರ್ಬೋದು ಅಂದಂದು ದುಂಬು ನಮ್ಮ ಪಣಪನಗೆ ಮರಣದ ಕುಂಟುನು ನಮ್ಮ ಕೊಡಿಬಾಡ್ನವರೇ ಮುಟ್ಟೋಗ್ಲ ಗಲಸುನ ಚಿತ್ತನ ಹಕ್ಕು ಮಡಿವಾಡರಿಗೆ ಇತ್ತಂಡು ಪಣಪನ ಹಿರಿಯಾಕಲ್ ಪಣಪನಕ್ಕೆ ಅಂತ ಪ್ರಸ್ತುತ ನಮಕ್ ಅಂಚಿನ ಅನಿವಾರ್ಯತೆ ಇಜ್ಜಿ ನಮ್ಮ ಹೊಸತು ಕುಂತಿಪ್ಪೇರು ಇತ್ತವೇನ ಅರ್ಧದ ಹೊಸತ್ತೇನೆ ಬಾಡ್ನ ಚಿತ್ತನ ಕ್ರಮ ಉಂಟು ಸೊಲ್ಮೇಲು ವಿಶಾಲ್ರೆ ಈರ್ನ ಮದ್ಮೆ ತುಳುನಾಡದ ಪರಂಪರೆ ಡ್ಯಾವಡ್ ಬೇರೆ ಮಸ್ತ್ ಆಸಕ್ತಿ ಇದೆ ಪನ್ನ ಎಂಕಲೊಟ್ಟಿಗೆ ನೇಮೋ ಬನ್ನಗಲ ಅರ ವಿದ್ಯಾಭ್ಯಾಸದೊಟ್ಟಿಗೆ ಒಂಜಿ ಎಡ್ಡೆ ಉದ್ಯೋಗ ಕ್ಷೇತ್ರ ಉಳ್ಳೇರು ಬ್ಯಾಂಗ್ಳೂರು ಅಲ್ಲ ಊರಿಗೂ ಬತ್ತಿನ ಒಂಜಿ 4 ದಿನ ರಜೆ ಬತ್ತಿನ 4 ದಿನ ದೈವದ ಕೆಲಸಕ್ಕೆ ಆರೇನು ತೊಡಗಿಸಾವೆ ಮಸ್ತ್ ಪನ್ನಗ ಅಂದೇನು ತೆರಿಯೋ ನೋಡು ಈ ತುಳುನಾಡದ ಸಂಪ್ರದಾಯ ಮಾತಾ ವಿಷಯ ಇಡ್ಲ ಮಡಿವಾಳ ಸಂಪ್ರದಾಯ ಅಂದ ಪೂರಲ ಮಸ್ತ್ ಆಸಕ್ತಿ ಇತ್ತಿನ ಅವು ತುಳುನಾಡದ ವೈಪು ಅವು ನೆತ್ತೇರದ ವೈಪು ಅಂದ ಸತ್ಯ ರಾಕೇಶರ ಇತ್ತೆ ನಮ್ಮ ಮದಿಮೆದ ನಮ್ಮ ಚೋರ್ನ ಸುರದೀಪನೆ ಯಾನ್ ಪನ್ಪನೆ ಮದ್ಮೆಲೆ ಪಾಲು ಅಂತದ್ದು ಅಕುಲು ಎತ್ಕೊನ್ನ ಕ್ರಮ ಉಂಡ ಪನ್ನೀರ್ ಆ ಕ್ರಮ ದುಂಬಿತ್ತುಂಡ ಆ ಕ್ರಮ ನೆಟ್ ಮಲ್ಪೆರಿ ಅಕುಲ್ ಬತ್ತ ಕನ್ನಡಿ ಕಲಶ ಕನ್ನಡಿ ಮಲ್ಪುನ ಹಜ್ಜಿ ಕೆಲವು ಕಡೆ ಬೋರ್ಡು ಪನ್ಪಿರ ಐಟ ಇಂಚ ಪನ್ನಗ ಕೆಲವು ಕಡೆ ಇಂಚ ಆ ಓಡು ಪನ್ಪನ ಇಂಚ ಬೋರ್ಡು ಒಂದು ಪನ್ಪೇರು ಕೆಲವು ಕಡೆ ಪೊಣ್ಣ ಪಾಲುನ ಮಾತ್ರ ಎದುಕೊನ್ನಂಚಿತ್ತಿನ ಸಂಪ್ರದಾಯ ಉಂಟು ಪೊಣ್ಣನ ಎದುಕೊಂದು ಈ ಕಡೆ ಪಂಡಿಲಕ್ಕನೆ ಪೊಣ್ಣನ ಮಾತ್ರ ಎದುಕೊಂಡು ಆಣನ ಎದುಕೊನ್ನಂಚಿತ್ತಿನ ಸಂಪ್ರದಾಯ ಕೆಲವು ಕಡೆ ರಡ್ಡು ಪಾಲ ಎದುಕೊನ್ನಂಚಿತ್ತಿನ ಕನ್ನಡಿ ಪನ್ನೀರು ಪೂ ಮತ್ತ ಬದಲಾವಣೆ ಚಿತ್ತಿನ ಒಪ್ಪುಂಡು ಎಟ್ಟು ಎದುಕೊಂದು ಬತ್ತ ಮಂಟಪಡೆ ಕುಲ್ಲಿನ ಎಡ್ದು ಬೊಕ್ಕ ಎಂಕುಲು ದೀಪ ತಯಾರು ಮಲ್ತುಪ್ಪು ಒಂಜಿ ಐನು ಬತ್ತಿದ ದೀಪ ಐದು ದುಂಬು ಒಂಜಿ ಕ್ರಮ ಇತ್ತು ದುಂಬು ಎಂಚ ಅವನೊಂಜಿ ಸಂಪ್ರದಾಯಗಳನ್ನ ಮಲ್ಪೋರ್ ಹೆಜ್ಜೆ ಗೊತ್ತಚ್ಚು ಅಕುಲು ದೊಂಪ ಪೊಗ್ಗಡ್ಡ ದುಂಬು ಮದಿಮಲೆನ ದಿಬ್ಬಣ ಬತ್ತುಂತುಂಡು ಉಂತುದಾನಾಗ ಮುಲ್ತ ಗುರ್ಕಾರೆಪ್ಪೇರು ಆನಗಡತ ಗುರ್ಕಾರೆ ಮುಂಡಾಸ್ ಕಟ್ಟದು ಅವಲ್ ಬತ್ ನಿಕಲು ಮಡಿಯಲ್ಲಿ ಅಂತದ್ದು ಕೇಂದ್ರೇನು ಮದಿಮೆ ದುಂಬ ವನಸ್ ದಾರೆ ದುಂಬ ವನಸ್ ತುಂಬ ಅವನಿ ಕಟ್ಟು ಇತ ಕೆಲವು ದೈವದ ಕೊಡಿಯರ್ ತೂಪ ಎಂಚ ಎರ್ತೇನ ಜಪ್ಪೆಲ ದೈವಗೆಲ್ಲ ಅವನಿ ಕಟ್ಟು ಅವಳು ಇತ್ತೆ ಎಂಡೋಮೆಂಟ್ ಆತಂದು ಎರ್ತೆ ಜಪ್ಪೆಲ್ಲ ತೂಪಿನ ಹಕುಲೆ ಆಂಡಲ್ ಒಂಜಿ ಕಟ್ಟು ಎಂದು ಬಣ್ಣ ಈ ಕಟ್ಟನ್ನು ಮಲ್ಪರ ಅದು ಆ ಕ್ರಮ ದಾರೆಯರನಾಗ ಮಾತ್ರ ಒಂಜಿ ಕೇನ್ನ ಕ್ರಮ ಉಂಡು ಬೊಕ್ಕ ಒತ್ತನಾಗ ಎದು ಅದು ಒಂದೊಂಜಿ ಮಲ್ಪೊಡು ಉಂದು ಎಂಚಗೆ ಎಂಡ ಅಪ್ಪಗ ಅಕುಲು ಪನ್ಪನೆ ಇಜ್ಜಿ ನಂಗೆ ಪುರ್ಸೋತು ಉಂಡು ವಾ ಬಚ್ಚೆಲ್ಲ ಇಜ್ಜಿ ಅಕುಲು ಮೈಲುಗಟ್ಲೆ ನಡತ ಬೈದಿನ ದಾಲಜ್ಜಿ ಬಚ್ಚೆಲಿಜ್ಜಿ ದಾಯಪಂಡ ದುಂಬು ಮೈಲುಗಟ್ಲೆ ನಡತ ಬತ್ತಿನೆಟ್ಟ ಆತರ ಕಾರ್ದಾಗಿ ಬಂಜಿದಾಗಿ ಒಂದು ಪೂರ ಅದು ವೈಡ್ಲ ಮದಿಮೇರ ದುಂಬು ವನಸ್ ತುಂಬ ಮುಂದೆ ಬಂಡ್ಬಿನ ಕಟ್ಟಿತ್ತಾನೆ ಕಾರಣ ಐಕೊಂಡು ಪ್ರತಿಯೊಂದು ಕಾರಣದ ಅಂತೆ ಮಲ್ಪು ಅಂಚಾದ ಆಯಿ ತೂಪಿ ಹಾಕಲ್ಲ ಮೋನೆ ತೂಪಿ ಬಂಡ ಬುದ್ಧಿವಂತೆ ದುಂಬುದ ಗುರ್ಕಾರೆ ಅವು ದುಂಬು ಮದುವೆ ವನಸ್ ತುಂಬು ಅನ್ಬಿನ ಅಂಚ ಇತ್ತೇವಿನ ಸಂಪ್ರದಾಯ ನಿಗುಲು ಬನ್ನೋಡವೆ ಅಂಚ ಇಜ್ಜಿ ಅಂಚಿನ ದೂರ ಮೈಲ್ಗಟ್ಲೆ ನಡಪುನ ದಾಲಜ್ಜಿ ಬೈದೇರು ವಾಹನ ಬೈದೇರು ಮತ್ತಿನ ನಮ್ಮ ದುಂಬು ದಾರಿನೇ ದುಂಬು ಪಕ್ಕ ವನಸ್ ದಯಗೆನ್ನಗ ಈ ಮದಿಮೇಡು ಯಾಂತಿರಿನ ಮಟ್ಟಡು ರಡ್ಡ ಸಂಸಾರದ ಹಿರಿಯ ಅಕುಲೆ ಮುಕುಲ್ ಗುರ್ಕಾರನಕುಲು ಅಕುಲು ಇತ್ತದೆ ಇತೆ ಮಡಿವಾಳೇರ್ನಕುಲು ಅಲ್ಪ ಪೂರ ವ್ಯವಸ್ಥೆನು ಮಾತ ಕ್ರಮಕುಲಿನ ಮಾತ ಪಂಡುಕೋರ್ಪೇರು ವಿನ ಬುಂಡ ಗುರ್ಕಾರನಕುಲು ಇತ್ತದ ಆಪಿನಂಚಿತ್ತಿನ ಒಂಜಿ ಮದಿಮೆದ ಕ್ರಮ ಅವು ದುಂಬುಲ ಗುರ್ಕಾರನಕುಲು ಇಜ್ಜಂದೆ ಮದ್ಮೆ ಮಲ್ಪನ ಕ್ರಮ ಅಕುಲೆ ಅಂದ ಮಾಮಿ ತಮ್ಮಲೆ ಗುರ್ಕಾರನ ಅಂದ ಅಕುಲು ಪ್ರಧಾನ ಅಕುಲು ಯಾಂಬನ್ ಕಟ್ಟುಲು ಒಂಜಿ ಸವಕಳಿ ಅಂಡ ಬೋಂಡು ಹಿರೇಗಂಟ ತರೆದು ಬೊಂಡ ಪೋಂಡು ಉಂದೇ ನಿಕುಲು ಮಲ್ಪೋಡು ಉಂಟು ಒಂಜಿ ವಿನಂತಿ ಆತ ಅವೇನು ಮಲ್ಪನಾಗ ಕಟ್ಟಗ್ರ ಇದೆಲ್ಲ ಖರ್ಚಿ ದಾಲ ಅಂಚೆಗೆ ಮದ್ದೆ ತುಂಬ ದಾರೆ ತುಂಬ ಸರಿ ಅವಾಗ ಆತ ದಾರೆ ತುಂಬ ವನಸ್ ತುಂಬ ಅವಾಗ ಬಂದು ನಿಜ್ಜಿ ದಾಲ ಹಾಕಲು ಬಚ್ಚೆಲ್ ದಾಲ ಇಜ್ಜಿ ಬಚ್ಚೆಲ್ಲ ಅರಪೇರ ದಾಲ ಇಜ್ಜಿ ಬರ್ತದೆ ನಂಗೆ ದಾರಿನ ದುಂಬು ಪಕ್ಕ ವನಸ್ ಮಲ್ಪ ನಾನು ಇತ್ತೆ ಮದ್ಮೆದು ದೊಂಪ ಉಳಾಯಿ ಪೊಗ್ಗುವೆ ಇವರು ದುಂಬು ಎಂಚ ಕ್ರಮ ಎಂಚಕೆಂಡು ಇತ್ತೆ ಎಂಕಲ್ನ ಯಾನ ಮದ್ಮೆನ ಪುರ ತೂತೆ ಎಂಗಲ ಪಪ್ಪನ ಮರ್ಮ ತಿಮ್ಮಪ್ಪಣ್ಣೆ ದಿತ್ತೇರು ಬೊಂಬೈ ದಿತ್ತಿನ ಆರನ ಮದಿಮೆ ದ್ವೇ ಕ್ರಮಟ ಆತೀನಿ ನನ್ನ ಕನ್ನಡ ನಂಗೆ ಇತ್ತೆಲ್ಲ ಕನ್ನಡ ಕಟ್ಟಿಲೆ ಕೊಂಡು ದುಂಬು ಮರತ ಕುರ್ಸುಗು ಬೊಲ್ದುಗುಂಟು ಬಾಡು ನಿಗುಲೆ ಬಾಡು ಅಗಲು ಕೊಡಿ ಬಾಡ್ನ ಆಯ್ತ ಕುಲ್ಲುಂಡು ತುಳಸಿ ಕಟ್ಟೆದಲ್ಪ ಇತ್ತ ತುಳಸಿ ಕಟ್ಟೆ ಆಯ್ತ ಪಾಡ್ನು ಇಂಚ ಪಾಡ್ನ ಕ್ರಮ ಇತ್ತು ಇತ್ತೆ ನಿಗುಲು ಭಾರಿ ಇತ್ತಿ ಇತ್ತೆ ಅಲ್ಪ ದೀನಂಚಿತ್ತನ ಮರತ ಕುರ್ಸು ಉಂದತ್ತು ಅಲ್ಪದ ವ್ಯವಸ್ಥೆ ಗುಂಟು ಮಾಡುವರ ಇಜ್ಜಿ ಕುರ್ಸುದ ಮಿತ್ತು ಕುಂಟು ಬಾಡ ಕುರ್ಸುನ ಶುದ್ಧ ಮಲ್ಪನಂಚಿತ್ತನ ಕ್ರಮ ಉಂಟು ಪನ್ನಗ ನಮ್ಮ ಪ್ರಾರಂಭ ನೆಕಡ್ ಬಂಡಿಲ್ಲ ಯಾರು ದಾಯಿ ಬನ್ಪಿನಿಗೆ ಅಂಡ ದುಂಬುದ ಕೆಲವು ಕ್ರಮಗಳು ಮಡಿವಾಳಿನ ಕುಂಟೆ ಪರಿಶುದ್ಧ ಅಂದ್ ಬಣ್ಪೇರತ್ತ ಇತ್ತ ಕುಲ್ಲುನ ಅಕಲ್ನ
ಇತ್ತೆ ಮಧ್ಯಮೆ ಬಣ್ಣ ಪೋನ ಸ್ವರ್ಗೋಡು ನಿರ್ಣಯ ನಾವು ಒಂದು ಬಣ್ಣ ಪಾತ್ರೆ ಇಂಚಾನಾಗ ಐಟ್ ನಿಕಲಿತ್ತೆ ಸ್ವಾಮಿಲ್ ನಕಲು ಕುಲ್ಲುನಾಗ ಅಕಲ್ನ ಕುಲ್ಲುನಾಗ ಒಂಜಿ ಕುಂಟು ಪಾಡು ಮದ್ಮೆ ಮಧ್ಯಮೇಲೆ ಬಂಡ ಒಂಜಿ ವಿಶೇಷವಾದ ಇಂಚಿನ ನಮ್ಮ ದೇಶದ ಜನಸಂಪತ್ತಿಗೆ ಒಂಜಿ ಹೇತು ಅದೇ ಅಂಜಾನಾಗ ಆಕ್ರಮಣಿಕಲು ಕುಂಟು ಪಾಡು ಈ ಜಲ್ಪ ಪಾಡು ಕರಿಯಮಣಿ ಕಟ್ಟನಾಗ ಅಕಲ್ ಮನೆಟ್ಟು ಕುಲ್ಲೆರಂಡು ಮನೆಕು ಕುಂಟು ಪಾಡು ಮನೆಕು ಕುಂಟು ಪಾಡು ಅವು ಸರಿ ಪೊರ್ತರು ಪಾಡುವ ದೀಪ ಬತ್ತಾವ ದೀಪದ ಪಕ್ಕ ಗಣಪತಿ ದೀಪಿ ಆಯ್ತು ನಿಕಲು ದೀಪ ಪೊತ್ತವ ನಿಕ್ಕದಾಲ ಕ್ರಮ ಉಂಡ ದೀಪ ಐನು ಮುತ್ತೈದೆ ಪೊಂಜೋಲ್ ನಕಲ್ ಪೊತ್ತವ ನಿಂಗೆ ಏಕಾರತಿನ ಪೊತ್ತಾದ ಅಕಲ ಕೈಟ್ ಕೊರ್ಪಾರ ಐನು ರಡ್ಡು ಬಾಲ್ದಕಲ್ಲ ಒಟ್ಟು ಸೇರಿದ ಐನು ಮುತ್ತೈದೇರು ದೀಪ ಬತ್ತಾವಡು ಪಕ್ಕ ಸಂಸಾರದ ಹಿರಿಯಾಕುಲು ಅವು ದೀಪ ಪೊತ್ತವಡು ದುಂಬು ಸುತ್ತೆ ದೀವಡು ಸುರು ದೀಪ ಬತ್ತ ದೀಪ ಬತ್ತ ಬಕ್ಕ ಸುತ್ತೆ ದೀಪ ಆ ಸುತ್ತೆ ದೀನ ಆಮೇಟ್ ಇಮೇಟ್ಲ ರಡ್ಡು ಪುತ್ತಮಾಲೆ ದೀಪ ನೆಟ್ಟು ದಾರದ ಗಿಂಡೆ ಕಲಶ ಕನ್ನಡಿ ದೇಶದರಿ ಇಂದಿನ ಮಾತ ಐಕ್ ಸುತ್ತ ದೀದ ಐಬಕಲ್ಲ ಐಕಲ ಒಂಜಿ ಪಾವಾಡೆ ಬಿಡುಪಾಯರು ಐಕಲ ಒಂಜಿ ಬೊಲ್ದು ಮಡಿ ಕುಂಟುನು ಅವೇನು ಐದು ಸುತ್ತಲ ಪಾಡ್ದು ನಮ್ಮಲ್ಲಿ ಉಂಟು ಐಡ್ದು ಬಕ್ಕ ಮಕ್ಕಳು ಸೀರೆ ಕೊರ್ಪು ನಂಚೆತ್ತಿನ ಸಂಪ್ರದಾಯ ಸೀರೆ ಪಗಪ್ಪು ಸೀರೆ ಪಗಪ್ಪು ಆ ಕ್ರಮ ಆಯ್ತಾ ಪಾತೆರೆಗ ನಮಸ್ಕಾರ ಏರು ಬಾತಿರಂದುಲ್ಲರು ಮುಲ್ಕಿ ಕಪ್ಪ ವಿಶ್ವನಾಥ್ ಬಡಿವಾಳ ನಮಸ್ಕಾರ ವಿಶ್ವಣ್ಣ ಬನ್ಲೆ ವಿಶ್ವನಾಥ್ ಅಣ್ಣ ರಾಕೇಶ್ ಅಣ್ಣ ನಮಸ್ಕಾರ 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 ಅಣ್ಣ ಬ್ಯಾಂಡನ್ನ ಎನ್ನ ಬಾರಿ ಮುಟ್ಟೋಡು ಸಂಬಂಧ ಅಂದ್ ನಿಖಲ್ನ ಕಾರ್ಯಕ್ರಮ ಬರ್ತದೆ ನಾನು 1 ಗಂಟೆ ಈ ಕಟ್ಟು ಪರಂಪರೆದ ಬಗ್ಗೆ ತೆರಿಪಾದೆ ಗೊತ್ತು ಗೊತ್ತು ಅಂದ್ ನಿಖಲ್ನ ಪೂರ್ವ ಪರಂಪರೆದ ಬಗ್ಗೆ 1 ಗಂಟೆ ತೆರಿಪಾದೆ ಇವಾಗ ನಮ್ಮ ಈ ಪೂರ್ವ ಪರಂಪರೆ ಜವನೇರ್ ನಡಪ ಒಂದುಲ್ಲೇರಿ ಇರ್ನ ಸಮುದಾಯದ ದಾದ ಬಣಪಾರಿ ನೆಕ್ ನೆಕ್ ಇಂಕಲ್ನ ಇಂಜಿನ ಗೊತ್ತಲ್ಲೇ ಕ್ರಮ ಒಂಜಿ ಬಾಲೆ ಪುಟ್ಟುದು ಸೈನ ಮುಟ್ಟಲ ಇಂಕಲ್ನ ಕ್ರಮ ಉಂಡು ಇಂಚೆ ಬನ್ನಾಗ ಆ ಬಾಲೆ ಪುಟ್ಟಿನ ಬಾಲೆಗ್ ಒಂಜಿ ಉಜಯ ಪಾಡ್ನ ಒಂಜಿ ಚಲ ಕಟ್ಟಂಡ ಒಂಜಿ ಉಜಯ ಪಾಡ್ನ ಒಂಜಿ ಕ್ರಮ ಉಂಡು ಆ ವರ್ಮ ದಿನ ಉಜತ್ತ ನೀರು ಕೊರ್ಪುನೊಂಜಿ ಪದ್ಧತಿ ಉಂಡದೆ ಅವು ಮೀನ್ ಯಾನ್ ಮಲ್ತೊಂದುಲ್ಲೆ ಚಲ ಕಟ್ಟಂಡನ ಚಲ ಕಟ್ಟಂಡ ಅವು ಮಲ್ಪೋರೈತೆ ಅವು ಈರು ಉಜೆ ವಾರೀತಿ ಮಲ್ಪೋರೆ ಈರು ಉಜೆ ವಾರೀತಿ ಮಲ್ಪೋರೆ ಉಜೆ ವಾರೀತಿ ಮಲ್ತುಂಡ ಪೂರ ಪಬ್ಲಿಕ್ ಅವ್ರಿಗೆ ಸರಿ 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 ಮಾತ್ರ ಮಲ್ಪುನೆ ಅವು ಈರ್ನ ಸಂಪ್ರದಾಯ ಅಂದವು ಸರಿ ಸರಿ ಈರ್ನ ಧರ್ಮ ಕರೆಕ್ಟ್ ಸರಿ ಇಲ್ಲ ಈರ್ 9 ದಿನ ಬಾಲೆಗ್ ಚದಿಗಟ್ಟುಂಡ ಉಜ ನೀರು ಕೊರ್ಪಾರ ಕೇನುಜಿ ಅವು ಓ ಅಂತೆ ಸಂಪರ್ಕದ ಸಮಸ್ಯೆ ಉಂಟು ಸೊಲ್ಮೇಲು ಅಣ್ಣ ಇರನಂತೆ ಸಂಪರ್ಕದಂತೆ ಸಮಸ್ಯೆ ಉಂಟು ನೆಟ್ವರ್ಕ್ದ ಸಮಸ್ಯೆ ಇಪ್ಪಡು ಸೊಲ್ಮೇಲು ಅದೊಂದು ಎಡ್ಡೆ ವಿಷಯ ಬಂಡೆ ರಾಕೇಶ್ ಪುಟ್ಟಿನ ಬಾಲೆಗೆ 9 ದಿನ ವೆಂಚಿನ ಉಜಯ ಕೊರ್ಪನ ಅಂಚ ಕ್ರಮ ಉಂಡ ಅಂತ ಯಾನ್ಲ ಪನ್ಪಿನ ಕೇಂದೆ ಬೊಕ ಒಂಜಾರು ಪನ್ನ ಒಂಜಿ ಸತ್ಯ ದಯಕೆನ್ನಗ ಈ ಉಜಭಸ್ಮ ತಯಾರು ಮಲ್ಪುನ ವಿಷಯ ದುಪ್ಪಡು ದುಮ್ಮುದಕ್ಕುಲು ಮೊಕೊಲ್ಡ ದಾದನ ಒಂಜಿ ಅವು ಮಾಂತ್ರಿಕ ವಿದ್ಯೆಂದತ್ತು ಒಟ್ಟುಗು ಎಂಚಿನ ಅದಕ್ಕೆ ನೆಟ್ಟು ದಾದನ ಒಂಜಿ ನಿಗೂಢತೆ ರಹಸ್ಯಲು ಉಪ್ಪು ಒಂದು ಎನ್ನ ಒಂಜಿ ನಂಬಿಕೆ ದಯಕೆನ್ನಗ ನೀನು ಏರ್ಲ ಪಂಡುಕೋರೊಂದು ಇಚ್ಚಾಂಡು ಯಾನ್ಲ ಒಂಜಿ 2-3 ಹಿರಿಯಕಲ್ಡ ಕೇನ್ನಗಲ ಅವು ಪನ್ನೇರ ಅಂಚಪುರ ಪನ್ರ ಇಜ್ಜಿ ಒಡೆ ಮುಟ್ಟಕ್ಕೆನ್ನಗ ಉಜಭಸ್ಮದ ವಿಷಯ ಒಂಜಿ ಅಂದೆ ಇಂಚಿಬೋಗು ನಮ್ಮ ಹಿರಿಯಾರು ಒಂಜಿ ಜೀಟಿಗೆ ತಯಾರು ಮಲ್ಪುನಾಗ ಅವೇನು 6 ಕೋಣದಲ್ಲೇ ಬಾಕಿಲು ಮಾಡಿ ತಯಾರು ಮಲ್ಪುನ ಒಂಜಿ ವ್ಯಕ್ತಿರ ನಮ್ಮೊಟ್ಟು ಗುಲ್ಲೇರು ಬಾರಿ ಹಿರಿಯಾರು ದೈವದ ಕೆಲಸ ಮಸ್ತ್ ಕರೆಕ್ಟ್ ಮಲ್ಪುನಾರು ಆಯ್ತ ಒಂಜಿ ಆ ಬೊಕ್ಕರಿಯಾಗ ಅನುಭವ ಗೊತ್ತಾಯಿರ ಬಲ್ಲಿಂದ ಆಯ್ತ ಶುದ್ಧಾಚಾರದ ವಿಷಯನ ಹೆಚ್ಚಿನ ಕೊಟ್ಟಿ ಒಟ್ಟುಗಂತ ಇಂಚಿನ ಕೆನ್ನಾಗ ಈ ಉಜಭಸ್ಮ ತಯಾರು ಮಲ್ಪುನಾಗ ಆ ಗ್ರಾಮ ದೇವರಿಗೆ ಆಯನ ಕುಟುಂಬದ ದೈವ ದೇವರೇ ಪೂರ ಕೈ ಮುಗಿ ತರೆಕ ಮೈಕ ಬೀದು ಅವೇನ ತಯಾರು ಮಲ್ತೊಂದಿತ್ತೆ ಪನ್ಪಿನೇನು ನಾನು ಸ್ಪಷ್ಟ ತೆರಿಯೊಂದೆ ಅಪ್ಪ ಈರ ಆ ಮಾಹಿತಿನಿ ನಾನು ಸಂಗ್ರಹ ಮಲ್ಪಡೆ ಬಂಗವತ್ತಿ ಈರು ಮಸ್ತ್ ಬಂಗವತ್ತಿ ಆ ಮಾಹಿತಿನಿ ಸಂಗ್ರಹ ಮಲ್ತದ್ದು ಸುರೂಕು ನಿಖಲ ವಿಭಾಗಡು ಪಟದೆ ಅಪ್ಪಡೆ ಏತು ಬಂಗವತ್ತಿಪ್ಪೆ ಲೆಕ್ಕ ಬರಲಿ ಅಜ್ಜ ಒಂದು ನಿಜವಾದ ಉಜೆ ಭಸ್ಮ ತುಳುನಾಡು ಶ್ರೇಷ್ಠ ಭಸ್ಮ ಒಂದು ನಿಕುಲು ಎಂಚಗೆಂಡ ನಿಖಲ್ನ ಹಿರಿಯಾಕ್ಲು ಹಿಡಿದು ತರೆಡ್ದು ತರೆಕ್ ಅವು ಪಗರು ಅವೆಂಚ ಕಲ್ಪವನ ಕೆಲಸ ಅವಡು ಅವು ಸರಿ ಆರ್ಬನ್ನ ಸರಿ ಅವಿನ ಬೊಕ್ಕೋರೆಗತ್ತು
ನಿಖಲ್ನ ಸಂಸಾರದ ಉಳಾಯಿಡೆ ಅವೇನು ತಲೆಮಾರದ ತಲೆಮಾಡಿಗೆ ದಾಟಿಸಾವನಂಚಿತ್ತನ ಕೆಲಸ ಅವು ನಿಖಲು ಖಂಡಿತ ಅವಳು ಈ ರೆಕಡ್ ಮಂಡ್ರೆ ಮಾಂತ್ರಿಕ ಅತ್ತವು ಅವಂಗೆ ತಾಂತ್ರಿಕ ಅವಂಗೆ ತಂತ್ರ ಐಟ್ ಬಾಡ್ನಂಚಿತ್ತನ ಸೊತ್ತುಳು ಅವು ಮಲ್ಪುನಂಚಿತ್ತನ ಜಾಗೆ ಅವು ಗಲಸನಂಚಿತ್ತನ ರೀತಿ ಐಕ ಐತವೇ ಆಯ್ನಂಚಿತ್ತನ ವಿಧಿವಿಧಾನ ಉಂಡು ಅವೇ ನಿಖಲು ಅವೇನು ಅಂಚೆನೆ ಒರಿಪೋಡು ಅಂಚೆನೆ ಒರ್ತುದು ತುಂಬದ ಪೀಳಿಗೆಗೆ ದಾಟವನ ಕೆಲಸ ಅವಳು ಈ ಉಜೆ ಭಸ್ಮ ಅಂತ ಪಂಡ್ಪರತ್ತೆ ಈ ತಲಿಪುನ ಕೆಲಸ ಮದ್ಮೆದ ಈರು ಇಡೆ ಬರ್ತಾರೆ ಓಡೆ ನಮಕ ಆಕಲಿಗೆ ಪ್ರಾರ್ಥನೆ ಆ ಸಂದರ್ಭ ಉಜಯ ಭಸ್ಮದ ತಲಿಪುಗೂ ಅಲ್ಪ ರಡ್ಡು ಸಂಸಾರದ ಹಿರಿಯಾಕುಲ್ಲ ಮದಿಮೆದ ಕಾರ್ಯಕ್ರಮ ಪೊರ್ಲಾ ಓಡು ಚಿತ್ರ ಪ್ರಾರ್ಥನೆ ಮತ್ತೆ ಅಕ್ಕಲ್ನ ಸಂಸಾರದ ಯಜಮಾನೇರು ಮಲ್ಪೇರು ಐದು ಬೊಕ್ಕ ಎಂಕುಲು ಮಂಟಪಗ ಓಲು ಎಂಕುಲು ಕೊಡಿಯಾಡಿಬಾರ್ದ ಐದು ಅಡಿಕ್ ಮಂಟಪಗು ಕೂಡ ಅವರ ತಲಿಪು ಮಲ್ಪೋಡು ತಲಿಪು ಮಲ್ತದ ಎಂಕುಲು ಪಾವಡಿನ ಬಿಡ್ಪಾವ ಒಂಜಿ ಬೊಲ್ದು ಮಡಿ ವಸ್ತ್ರನು ಒಂಜಿ 4 ಮಡಿಕೆ ಮಲ್ತದು ಅವೇನು ಚೌಕ ಆಕಾರಾಡು ಎಂಕುಲು ಅವೇನು ಪಾಡುವ ಆ ಪಾಡ್ದ ಏನು ಹಿಡಿದು ಬೊಕ್ಕ ದೀಪ ಕಲಶ ಕನ್ನಡಿ ದೇಶದಾರಿ ಈ ಮೂಜಿ ವಸ್ತುನು ಮೂಜಿ ಪೊಣ್ಣು ಜೋಕುಲ್ಡ ಕೊರ್ಪ ಐತ ಪಿರವಡು ಆಣನ ಕೈಟ್ ಬತ್ವೇರು ಪೊಣ್ಣನ ಕೈಟ್ ಬತ್ತನ ಮುಕುಲು ಆ ಪಾವಾಡದ ಮಿತ್ತು ಮೂಜಿ ಪ್ರದಕ್ಷಿಣೆ ಆಣನ ಬಾವೆ ಮೈತಿದಿ ಕೈಟ್ ಬತ್ತದ ಮೂಜಿ ಸುತ್ತು ಪ್ರದಕ್ಷಿಣೆ ಬಲಿ ಬರ್ಪನ ಕೆಲವು ಕಡೆ ಬಲಿ ಬರ್ಪಿನಿ ಅಂದೆ ಯಾಕೆಂದಾಗ ಐಟ್ಲ ಕೆಲವು ಕಡೆ ಪನ್ಪೇರು ಈ ಸ್ವಸ್ತಿಗೇನು ಉಲಾಯ್ಡು ಸುತ್ತೇನು ಉಲಾಯ್ಡು ದಿಯೋಡು ಒಂದು ಪನ್ಪೇರು ಕೆಲವು ಕಡೆ ಪನ್ಪೇರು ಆ ಐಕೆ ಸುತ್ತು ಬರೋಡು ಆಪುಂಡು ಕೆಲವು ದಿಕ್ಕಡು ಪನ್ಪೇರು ಇಂಚಿನಕ್ಕೆ ಎನ್ನಾಗ ಪಿದ ಎಡೆ ಸುತ್ತು ಬನ್ನಗ ದಾದಾಂಡಲ ಕಾರ್ ತಾಗೊಂಡು ಆಲ್ ಏತುಂಡು ಆತೆ ಅನುಕೂಲತೆಗೆ ಅನುಸಾರ ವ್ಯವಸ್ಥೆ ಮಲ್ಪೊಡ ಒಟ್ಟಿಗೆ ದೇವೇರನಂಜಿ ಅಲ್ಪ ನಮ್ಮ ಸುತ್ತದಿದೆ ನಮ್ಮ ಸುರು ಮಲ್ಪೊಡ ಅಂಜಾದ ಪುನಗ ದೇವೇರನ ಸ್ಮರಣೆ ಮಲ್ತದೆ ಕಾರ್ಯಕ್ರಮ ದುಂಬುకొని ಬಿಡ ಐಕ್ ಸುತ್ತು ಬರ್ಪೇ ಐಕ್ ಮಾಲೆ ಪಗಪೋಡು ಅಕಲು ಬಕ್ಕ ಉಲಾಯ ಬರ್ಪೇರು ಈ ಕಲಶ ಕನ್ನಡಿ ದೇಶದಾರಿ ಇಂದೇನು ಮಾತದೆ ಕೂಡ ಗಣಪತಿ ಇಂದ ಅಲ್ಪನೆ ಅದು ದೀಪ ಕೆಲವು ಕಡೆ ಐಟ್ಲ ಪಾತೆರ್ನಾಗ ಒಂಜಿ ಪನೋಡ ಹಾಪುಡು ಇತ್ತ ನಮ್ಮ ಐತೆ ಗಣಪತಿಗೆ ಸುತ್ತೆ ದೀಪಿನಿ ಅನ್ಪ ಕೆಲವು ಕಡೆ ನಮ್ಮ ಬೆರ್ಮೇರೆ ಸುತ್ತೆ ದೀಪಿನಿ ಇಂದಲ ಬನ್ಪೇರು ಅತ್ತು ಯಾನಿತ್ತ ರಡ್ಡಲ ಒಂಜೆ ಅದು ಚರ್ಚೆ ಪನ್ನಗಿರ ಕೆಲವು ವಿಷಯ ಇರುತ್ತೆ ಯಾಕಂದ್ರೆ ಪಂಡಿಲಕ್ಕನೆ ಕೆಲವು ಅನುಭವ ಕೆಲವು ಏನಿರ ಅಪ್ಪಾಗ ನಂಗೆ ಗೊತ್ತಿಜಂದ ಪ್ರಶ್ನೆ ಬಂದಾಗ ಅವೇತೋ ಸಲ ಇರಕ್ಕೆ ಏನಿಲ್ಲ ಇತ್ತೆಂಗುಲು ಸುತ್ತ ಏರೇ ದೀಪಿನಿ ಅದು ಪುನಃ ಮಾತ ದೇವರನ್ನು ಪೂರ ಎನ್ನುದು ನಮ್ಮ ಅಲ್ಪ ಸುತ್ತದಿದ್ದು ಪ್ರಾರಂಭ ಅಲ್ಪುಂಡು ಅಂಚ ಮತ್ತೆ ಒಪ್ಪುಂಡು ಐದು ಮಾಲೆ ಪಗತ್ತೊಂದು ಬೇರೆ ಮಾಲೆ ಪಗತ್ತೊಂದು ಅಕ್ಕಳು ಕೈ ಪತ್ತೊಂದು ಕೂಡ ಮೂಜಿ ಸುತ್ತು ಪ್ರದಕ್ಷಿಣೆ ಆ ಕುಂಟದ ಮಿತ್ತೆ ಪಾವಡದ ಮಿತ್ತೆ ಮೂಜಿ ಸುತ್ತು ಬರ್ಪೇರು ಸುತ್ತು ಬರ್ತಾ ಬೊಕ್ಕ ದಾರ ಏರವನ ಕ್ರಮ ಐದು ಬೊಕ್ಕ ದಾರ ಏರವನ ಪಾಡ್ದಿನ ಕೊಡಿ ಹಿಡಿದು ಅಡಿಟೆ ಹಾಕಲು ಉಂತೋಡು ದಾರ ತೆಗಿಂಡೆ ಅಂತ ಪೊಣ್ಣನ ತಮ್ಮಲೆಡ ಮಾಮಿ ತಮ್ಮಲೆಡಲ ಅಪ್ಪೆಮ್ಮ ಯಾಕೆಂದ್ರೆ ಐಟ್ಲ ಕೆಲವು ಕಡೆ ಅಪ್ಪೆಮ್ಮನ ಹಾಕಲಿ ದಾರೆ ಮೈಪೋಡು ಬನ್ಪೇರು ಈ ಹಳಿಯ ಕಟ್ಟ ಸಂಪ್ರದಾಯ ತಮ್ಮಲೆ ದಾರೆ ಮೈಪೋಡು ಬನ್ಪಿನ ಸಂಪ್ರದಾಯ ಉಂಟು ಐಕ ಬೋಡಾದು ರಡ್ಡು ಜನ ಇತ್ತದು ದಾರೇನು ಅದನ್ನು ಮಟ್ಟ ಮೈಪುನ ಸಂಪ್ರದಾಯ ಕೆಲವು ಕಡೆ ದಾರೆ ಏರಾವನ ಚೆತ್ತಿನ ಸಂಪ್ರದಾಯ ಕೂಡ ಅಂಚೆ ಅದು ಪುನಃ ಮಾತ ಒಟ್ಟುಗಿದ್ದು ಅಕ್ಕಲ್ಡ ಪೊಣ್ಣು ಗೆತ್ತನ್ನ ಅಕ್ಕಳ ಬಚ್ಚಿರ ಬಜ್ಜೆಲು ಒಂಜಿ ಅರಿವಾನೋಡು ಇದು ಕೊರ್ಪೆ ಮಕ್ಕಳು ಮೂಜಿ ಸಲ ಮಿತ್ತಿ ದಾರ ಏರಾದ ಕೊರ್ನಾಗ ಇಂಚಿನ ಪೊಣ್ಣ ಇಂಚಿನ ಆಣಗ್ ಎಂಕಲು ದಾರ ಏರಾದ ಕೊರ್ಪ ಅಂದು ಮಾತ ಇತ್ತಿನ ಅಂಚಿತ್ತಿನ ಸಭಿಕೆರಡ ಕೇರ್ನ ಸಂಪ್ರದಾಯ ಮಂಗಳೂರು ಅರಜಾತಿ ಪರಜಾತಿ ಮಾತಾಡಲ್ಲ ಇಂಚಿನ ಬರಿ ಬಂದ್ರದ ಪೊಣ್ಣನು ಇಂಚಿನ ಬರಿ ಬಂದ್ರದ ಆಣಗ್ ದಾರ ಏರಾದ ಆವನ್ ಪೇರು ಆವನ್ ಪೇರು ಮೂರು ಸರ್ತಿ ಏರವನ ಕ್ರಮ ಒಂಜಿ ಅವು ಏರವನ ಪೊರ್ತುಡು ದಿಕ್ಕು ಮೂಡಾಯಿ ಬಡ್ಡಾಯಿ ಉಂತುವರ ಬಡಕಾಯ್ತಾರೆ ಮೂಡಾಯಿ ಬಡ್ಡಾಯಿ ಉಂಟು ದಾರ ಏರವನ ಇಂಚ ದಾರ ಏರ ಇದಾಯುಕ ಒಂಜಿ ಕರೆ ಬರ್ತದೆ ನಮಸ್ಕಾರ ಹಲೋ ನಮಸ್ತೆ ನಮಸ್ಕಾರ ದಾರ ಏರದನ್ ಪನ್ಲೆ ರಾಜೇಶ್ ಅನ್ನ ಗುರ್ತೋಡ ಇಜ್ಜಿ ನೆಟ್ ಮೋನೆ ತೋಜ್ಜತೆ ಸ್ವರ ಮಾತ್ರೆಗೆ ಯಾನು ಮಡಿವಲ ನಮ್ಮ ಕಾಲ ಮೂಲಕ ನಡು ದೈವಾರಾಧನೆ ಸಂಕ್ರಾಂತಿ ಬಂತು ಅಂತದೆ ಇರು ನಾಗಮಂಡಲ ವೈದ್ಯರ ಸ್ವಲ್ಪ ಸ್ವಲ್ಪ ಉದರ್ದಾದ ಇರ್ನ ಏನ ವಿಶ್ವನಾಥ್ ಅಲ್ಲಿ ಸ್ವಲ್ಪ ದೈವದ ನಾಗಮಂಡಲನ ಕೋಲನ ಸಂಕ್ರಾಂತಿ ಗಡಪನ ಮೂಲ ಸ್ಥಾನಗಳು ಏನಿದೆ ಇಷ್ಟೇ ಏನು 2 ವರ್ಷ ಅನ್ಬಿಡ್ದು ಅಲ್ಪತ್ತಿನ ಏನೆ ಓಲುಲ್ಲರಿತ್ತೆ ಸ್ವಲ್ಪ ಬ್ಯಾನ್ ನಡಕ್ಕೆ ಡಾರ್ ಪೂರ ಕಂಡ್ಪೇರು ಈಶ್ವರನಾಥ ಇಂಚಿನದ ಆತ ಓಲು ಇಂಚಿನ ಬೇರೆ ಪೂರ ಗೊತ್ತಿಲ್ಲ ಆತದಾಳ ಗೊತ್ತು ಜಿ ನಮ್ಮ ನಿಖಿಲ್ದ ಪೂರ ಪೆಜ್ಜಿದ್ ಬನ್ಪಿನ ಇಂಕುಲು ತುಲೆ ಫೋನ್ ಕಟ್ಟಾನು ಕಾಲು
ಈರ್ನ ನಮ್ಮ ಅಮ್ಮೇಕರ ಗೆಪ್ಪುನ ಒಂಜಿ ಕೆಲಸ ಉಂಡು ಬಾಲ್ಯದ ಅಮ್ಮೇಕರ ಗೆಪ್ಪುಂಡ ಪಿಲ್ಲೆಗೊಲ್ಲೋಡು ಬೋದು ನಮ್ಮ ಒಡೆಗೆ ಪಿಲ್ಲೆಗೊಲ್ಲೋಡು ಅಮ್ಮೇಕರ ಒಂಜಿ ಬಾಲ್ಯ ಮುನ್ನು ಅಂದ ಅವು ಪಿಲ್ಲೆಗೊಲ್ಲೋಡು ಬೋದು ನಮ್ಮ ದೆಪ್ಪುಡು ಅಮ್ಮೇಕರ ಆಯ್ತು ನಮ್ಮ ಕೊರ್ನಿ ಎಲ್ಲ ಬೋದು ಅಲ್ತು ಭಕ್ತ ತಪ್ಪು ವಾಡ್ನ ಒಂಜಿ ಬೇಲೆ ಉಂಡು ನಮ್ಮ ಅಂದ ತಪ್ಪು ವಾಡ್ನೆಲ್ಲ ನಮ್ಮ ಪಿಲ್ಲೆಗಂಡೆ ಬೇಗ ಬೋದು ಇಂಚಿತ್ತಿನ ಕೆಲಸ ಶುರು ಆಯ್ನ ಫಾಸ್ಟ್ ಅಲ್ತದ ಪಕ್ಕ ದಿಕ್ಕೊಂಡು ಹೋಗುತ್ತಾನೆ ಫುಲ್ ಮದ್ಮಲನೇ ದಿಕ್ಕುಂಟು ಬೇಲೆ ಅಂದ್ರೆ ಅಲ್ಲ ಅಲ್ತು ಆ ಪೊನ್ನ ಮದ್ಮಲಾಯನ ಪಕ್ಕ ದಿಕ್ಕುನೆ ಗೊತ್ತಂದ್ರೆ ಪೊನ್ನನ ಮೂರ್ತಾಭಿಷೇಕದನೇ ಬೇಲೆ ದಿಕ್ಕುನು ಪೊನ್ನನವಡ ಅನ್ನನವಡು ಅಲ್ಪ ಮೂರ್ತಾಭಿಷೇಕದ ಪೂರ ಬೆಂಚಿನ ಕ್ರಮಣ್ಣ ಪನ್ನ ಈರ್ ಬೆಣ್ಣೆ ಊರ್ದ ಕಟ್ಟಿಲ್ಲ ನಮ್ಮ ಒಬ್ಬನ ಊರ್ದ ಕಟ್ಟಿಲ್ಲ ಅವು ಆ ಗ್ರಾಮ ತಕ್ಕ ಒಂದು ವ್ಯತ್ಯಾಸ ಸರಿ ಉಪ್ಪುಂಡು ಮಸ್ತಿ ಉಂಡು ಅಲ್ತುರ್ದ ಪಕ್ಕ ಮೂಲು ಇಂಕಲ್ನ ಊರ್ದ ಕಟ್ಟೆ ಇಂಚಿನ ಮಂಡ ತೀರ್ಬೋಣಂದ ನಮ್ಮ ಊರ್ದ ಮಧ್ಯೆಲ್ಲ ತೋಡಿ ದುಮ್ಮದ ಇಂಕಲ್ನ ಕೊಪ್ಪನ ಕಾಲೋಡಿ ಅಂಕ ತಂಜಿ 74 ವರ್ಷ ನಾನು ಒಂಜಿ 5 ವರ್ಷ ಸರ್ವೀಸ್ ಮಂತೇನೆ ಕೊಪ್ಪಳ ಪೆಲ್ಲಿರಿಂಚಿ ನಾನು ಶುರು ಬೇಲೆ ಮಂದಿನಿ ಕಾರ್ಕಳ ಬೇಲರ್ಕಗರ ಹಿಡ್ದು ಕೋಲದ ಬೇಲೆ ಎನ್ನ ಬಾವು ಜನದ ಅಂಟಿ ಬಿಡ್ತದೆ ಕಾರ್ಲದ ಹೈವೇ ಕುದುರೆ ಮುಖ ರೋಡ್ ಹಾಕೊಂಡು ಹೋಗೋ ಕಾಲೋಡು ಮಲ್ದಿನಿ ಅವ್ರು ಜನದ ಅಂಟಿ ಬಿಡ್ತುಡು ಬೇಲರ್ಕಗರ ಶುರುತ್ತ ಬೇಲೆ ಅದೇ ಚಡ್ಡಿ ಬಾಡಲು ಇಲ್ಲ ಕಟ್ಟ ಸಾಲ ಹಿಡ್ಕೊ ಒಂದಿಲ್ಲ ಬೇಲೆನ್ನ ಇಂಚಿ ಬಂದ ಮಾಡ್ಲಿ ಬದಿ ಇಲ್ಲ 5ನೇ ಕ್ಲಾಸ್ ಇಡೀ ಕಟ್ಟ ಸಾಲ ಎಪ್ಪುಂಡು ಆ ಪುಸ್ತಕ ಬಾಯಲ್ಲಿ ತುಂಬುತ್ತಾರೆ ಅಂದೇರ್ನ ಅಂಡ ಅಲ್ತು ಒಕ್ಕ ನಮ್ಮ ಪೂರ ಬೇಲೆ ಉಂಟು ನಮ್ಮ ಜಾತಿದ ಕಸು ಬನ್ನದ ಸಾಹಿತ್ಯ ನಡಿಬಹುದು ಆ ತೂ ಬಂದ್ಪುರ ಮುಗ ಏನು ನಮ್ಮ ಕಟ್ಟುಗೋರು ಆ ತೂ ಹಾಕಲು ಕೊನುಪಿನ ಕರ ಉಂಡತೆ ಕಟ್ಟದು ಕೊರ್ಪುನ ನಮ್ಮ ಪದ್ಧತಿ ಕಟ್ಟದು ನಿಕುಲು ಕೊರಡು ಆಯ್ತಾ ಕಂಟೆಲ್ಗೆ ಬಲ್ಲೆ ಬಾಡ್ನ ಏತಾವ್ ಮೂಜಿ ತಾರದ ಗಡಿ ಕಟ್ಟಿನಕ್ಕೆ ದೀಪ ನೀವು ಬತ್ತಿ ನಮ್ಮ ಅಂತ ಗುರ್ದು ತಾರದ ಗಡಿಗೆ ಬತ್ತಿ ಪಾಡೋನ ಕಟ್ಟು ನಮ್ಮ ಸೈಕಿರಾಣಿ ಅಲ್ತು ಬಕ್ಕ ಖಾಲಿ ಆಯ್ತು ಬಾರದಿರ ಬಾಡ್ನ ಕಟ್ಟು ನಮ್ಮ ಸೈಕಿನ ಬುನೋಕು ಜಬಡ ಒಡ್ಡ ಅಲ್ತು ಬಕ್ಕ ಗೆಪ್ಪು ಒಡ್ಡಲು ನಮ್ಮನೆ ಗೆಪ್ಪೋಡು ಪಾಡ್ದಿನ ಇಲ್ಲ ಪಾಡ್ದಿನ ಈರೇನು ಪಿರ ದೆಪ್ಪೊಡ್ಲ ನಿಕುಲ ದೆಪ್ಪೋಡು ನಮ್ಮ ಇಂಕಲ್ನ ನಮ್ಮ ಇಂಕಲ್ನ ಜಾತಿ ಬೇದಿನ ಕಟ್ಟವು ದುಂಬದ ಕಟ್ಟಡು ಅಂದೆ ಪೂರ ಅವು ಯಾರ್ಲ ಗೆಂಪು ಜೇರಿತ ಕಾಸು ಪೂರ ಮಲ್ತ ಹೋಗ್ಬೇರು ಅಂಡ ಆಂದಿ ದಿನ ಸ್ವಲ್ಪ ನೋಡು ನಮ್ ಪೋಡು ಅವ್ಲ ಹಾಕಿ ಬೇಲೆ ನಮ್ಮಂತ ಐಟ್ ರಡ್ಡು ಕಾರಣ ಇಪ್ಪು ಒಂಜಿನೇ ಒಂತ ಸಮಯ ನಿಕುಲು ಮಲ್ಪಂದಿನ ಇಟ್ಟಾತ್ರ ಅಕುಲಕ್ಲೆ ಮಲ್ತದ ಅಭ್ಯಾಸ ಅದು ಎಂಕಲ್ ನಾವೆಂದು ಎನ್ನದು ಪೆರ್ಲೆ ಯಾರು ಮಲ್ಪಂದಿನ ಇಟ್ಟು ಆಚೆ ಕಾಣಲ್ಲ ಲೆಪ್ಪಂದಿನ ಇಟ್ಟು ನಡಪುಡು ಅದೇ ನಡಪುಡು ನಮ್ಮ ನಡಪುಡು ಮನ್ನಾಗ ಮೂಲಕ ಏನು ದೈವದ ಎಣ್ಣೆ ಬದ್ದು ಇಟ್ಟುಂಡಲ್ಲ ಬುಕ್ ಹೊಡಿಬೋದು ಮಲ್ಲ ಎಂಕಲ್ ಕೊರ್ದು ಮಲ್ತಂಬ್ರ ಆ ಕಟ್ಟೆ ಲೆಪ್ಪಿನ ಇಲ್ಲ ಹಂಗೆ ರಡ್ಡು ಒಂಜಿ ಇಲ್ಲ ರಡ್ಡು ದೂಲಪ್ಪ ಇಲ್ಲ ಮುಲ್ಕಿ ಮಚ್ಚ ಮಲ್ತು ಬತ್ತು ಒಂಜಿ ಇಲ್ಲ ರಡ್ಡು ದೂಲಪ್ಪ ರಡ್ಡು ದೂಲಪ್ಪ ಮಲ್ದರತೆ ಒಂಜೆ ಇಲ್ಲ ಅದು ಒಂಜೆ ಇಲ್ಲಲ್ಲ ರಡ್ಡು ಮರಣ ಆದಿಪ್ಪೋಡು ಇಲ್ಲ ತಿರ್ಬೇನಿ ಅಲ್ತ ಬೆಕ್ಕ ದೂಲಪ್ಪ ದಿನ ಪಲಿ ಮಿಕ್ಕಿ ಮೂಲೆ ಮಲ್ತೀನಿ ಕೋಡ್ ಕಾರ್ನಾಡ್ ಬೈಪಾಸ್ ಬುಜ್ಜೆ ಬೇಲೆ ಪೆಟ್ರೋನಾಗಲ್ಲ ಏನುತ್ತದೆ ಅತೆ ಭಟ್ರ ಬೇಲೆ ಪತಿನ ನಿಕಲ್ನ ಅಡೆ ಮುಟ್ಟ ನಿಕಲ್ನ ಅಂದ ಎಂಕಲ ಸಮುದಾಯದಲ್ಲಿ ನಿಕಲೆ ಮಲ್ಪೋಡ ಅಂದ ಈಗ ವಾದಿರೆಡ್ಡಿ ಭಟ್ರ ಅತ್ತೆ ತಿರುಬೇರು ಯಾಕಲಿ ಇಲ್ಲಿ ತಲಿಪು ಶುದ್ಧವಂತ ವೇದಿನ ಮಗೆ ಏನು ಅಂದಪ್ಪ ಅಂದ 6 ಲೆಕ್ಕ ಬಂತೀರಿ ವಿಶ್ವನಾಥನ ನೀರು ಮಲ್ತನ ಮಾತ್ರ ಎಂಕಲ್ಲಿ ಶುದ್ಧ ನೆತ್ತುಪುರ ಅಕಲ್ನ ಮಲ್ಲಗುಣವು ಅತೆ ವಿಶ್ವನಾಥಣ್ಣ ನೆತ್ತ ಬರೋಡಿರಿ ಒಂಜಿ ಇರ್ನ ಪ್ರಶ್ನೆ ಇರಡ ಇರ್ ನೆತ್ತ ಬಗ್ಗೆ ಬಾರಿ ಬೇಲೆ ಅಂದ್ರೆ ಎಂಕೊಂಜಿ ಸಂಶಯ ನೆತ್ತ ಬಗೆಟ್ ಈತ ಪೂರ ಆಪುಣ ನಿಕುಲು ಪುಟ್ಟುಡ್ದು ಸಾವರೆ ಮುಟ್ಟದ ಕರ್ತವ್ಯ ನಿಕುಲು ಮನ್ಪಾರೆ ಅಂಡ ದೈವದ ಕೆಲಸ ಮಲ್ಪುನಕುಲು ನಿಕುಲು ಈತ ಪೂರ ಮಲ್ತಾನಗ ಈ ಮೈಲೆನ ನಿಕುಲು ಎಂಚ ಕಳೆಪರ ಬಂಡ ನಿಖಿಲೆಗೆ ನಿಕುಲ ಐಟ್ ಪಾಲು ಪಡೆ ಪರತೆ ಕಲಸ ನಿರ್ಮಿಪ ಓಲು ಕಲಶ ಮೀಪ ನಿಕುಲು ನೋಡಿ ನಿಕುಲು ದೇವಸ್ಥಾನಗಳ ದುಂಬು ಇತ್ತೆ ದೇವಸ್ಥಾನಡು ಕಲಸ ನಿರ್ಮಿಪರೆ ಐಡ್ ದುಂಬು ಇತ್ತೆ ದುಂಬುದ ನಿಕುಲ್ ಈ ಮದಿಮೆ ಮಸಿರಿದ ದುಂಬುದ ಸಾವುದ ಈ ಅಟ್ಟ ನಿಕುಲು ಮಲ್ತೊಂದಿಪ್ಪನ ಕಾಲೋಡು ಅಪಗಲ ದೇವಸ್ಥಾನಡೆ ಕಲಶಮಿ ಹೊಂದಿತ್ತಿನತೆ ಅವು ಪೂರ ಅದು ಪಕ್ಕ ಪೂರ ಏನಿರ್ಬೇಕ ಒಲ್ಲ ಊರ್ದ ಜಾತ್ರೆ ನಮ್ಮ ದೇವಸ್ಥಾನ ನೀಡಿ ಪ್ರಮುಖ ಸ್ಥಾನ ಓಡುದಾಂಡ ಕಲಶ ನೀಡಿ ಪೋದೆ
ಬುದ್ಧನೇ ಅನ್ಬೋದು ಅಂದ ಈರು ಪನ್ನ ಸರಿ ವಿಶ್ವನಾಥಣ್ಣ ಯಾನು ತೆರಿನಂಚಿತ್ತನ ವ್ಯಕ್ತಿ ಬಂತೇರಿ ಎಂಕುಲು ಒಂದು ಪೂರ ಅದು ಒಂಜ ತುದೆ ಮೀವೋಡು ಎಂಕುಲು ಕಡಲು ಮೀವೋಡು ಪಂಡಿತ್ತೆ ಎಂಕಾರು ಪನ್ನ ಪಾತೆರ ಎಂಕುದೇನು ಪಂಡು ಕೊಡ್ತಿನಾರೆ ಪಂತಿನ ದೇವರ ಜಾಗಡೆ ದೇವರನ ಜಾಗಡೆ ಉಪ್ಪುಂಡತ್ತ ಸೋಮೇಶ್ವರನ ಅಷ್ಟು ಮೂಲ್ಯ ಉಂಡದೆ ನಮ್ಮ ಒಟ್ಟು ಎತ್ತಲ ಅಂದ್ ಈ ತುದೆ ಮೀವೋಡು ಇಜ್ಜಿದ ಕಡಲು ಮೀವೋಡು ಒಂದು ಪಂಡ ಪಾತೆರ ಯಾನಕ್ಕೆ ಅಂತ ನಾವು ಆಕಲು ಆರು ಬಂತನಾರ ಆರು ಇತ್ತಿಜ್ಜರು ದೇವರೇ ಬಾದ ಸಂದುದೇರು ಅಜ್ಜ ಬಾರಿ ಖುಷಿಯಾಣ ವಿಶ್ವನಾಥನ್ನ ಇರು ಆರ್ಲ ಪಣ್ಯ ತಪ್ಪತ್ತು ದೇವನ ಕಡಲು ದೇವರು ಬಂತು ಒಂಜಿ ಅಂದ್ ಕಡಲು ದೇವರು ಸುದೆ ಬಂದು ಪರಪು ನೀರು ಬಂದು ಅಪ್ಪೆ ಗಂಗೆ ಅತ್ತಾರು ಅಂದ್ ಇಂಗುಲ್ ಕಡಲ ಮೀಪು ಜನ್ನತ್ತು ಮೀಪ ಅಂತೂ ಪಕ್ಕ ನಂಗದಿಕ್ಕು ದೇವಸ್ಥಾನ ತಿಮ್ಮಲು ಅಂದ್ ಸರಿ ದೇವಸ್ಥಾನ ನಮ್ಮ ತುದೆ ಮೀದು ಐದೊಕ್ಕ ದೇವಸ್ಥಾನ ಲಂಚನೆ ತುದೆ ನೀರು ಮೀದು ಬೊಕ್ಕ ದೇವಸ್ಥಾನ ನಮ್ಮ ಕಲಶ ಸಂಪ್ರದಾಯ ವಿಶ್ವನಾಥನ ಬಾರಿ ಸಂತೋಷ ಅಂಡ್ ಈ ಪರಂಪರೆ ನಲ್ಲ ದುಂಬುಕೊನಲ್ಲ ಬಾರಿ ಬಾರಿ ಶೋಕು ಬಾತೇರಿ ತಪ್ಪಾತಿ ಬಾರಿ ಪೊರ್ಲು ಬಾತೇರಿ ಸೊಲ್ಮೇಲೆ ದುಂಬದ ದಿನೋಕ್ಲಿಗೆ ಬರೋಡಿ ನಮ್ಮ ಎಲ್ಲಿ ಪ್ರೈಡ್ ಪೋದು ಪೊಪ್ಪಡಪ್ಪ ಮದ್ಮೇದ ಶುದ್ಧದ ಪ್ರತಿ ಒಂಜಿ ಬೇಲೆಲ್ಲ ಪೊಪ್ಪಡಪ್ಪ ಮತ್ತ ಬರ್ತದೆ ಎನ್ನ ಒಂಜಿ 5 ವರ್ಷದ ಸರ್ವಿಸ್ ಆದಿತ್ತು ಎಂಕಲ್ನ ವಿಶ್ವನಾಥನ್ನ ಎಂಕಲ್ನ ಟಿವಿ ದಕ್ಲೇರಿಗೆ ಲೆಪ್ಪು ಕೊರ್ಪೇರು ನನ್ನ ದುಂಬದ ದಿನೊಟ್ಟಿಗೆ ಬರೋಡಿ ಎಂಕಲ್ ನಾಡೆ ಅವೇ ದುಂಬದ ದಿನಗಳೆತ್ತಂಡ ಬರೋಡು ನಲ್ಲಾ ತೀರಡ ಪಾತೆರೆಂಡು ಸೊಲ್ಮೇಲೆ ವಿಶ್ವನಾಥನ್ನ ಸೊಲ್ಮೇಲೆ ವಿಶ್ವನಾಥನ್ನ ಎಡ್ಡೆ ಮಾಹಿತಿ ಕೊರಿಯರ್ ರಾಕೇಶ್ ನಮ್ಮ ತೂದು ಕಲ್ಪೋಡು ಅಂದದು ಕೇಂದು ಕಲ್ಪಲು ಅತೆ ಮಾತ ನಮ್ಮನೆಲ್ಲೂ ನಮ್ಮ ಕಲ್ಪನಂಚಿತ್ತನ ಮಸ್ತ್ ವಿಷಯಲುಂಡು ನಮಕ್ ಮಸ್ತ್ ಜನ ತೋಂದುಲ್ಲೇರು ದಯನಡಿಕುನ್ನಾನು ಅರೆಗು ತುಳುನಾಡದ ಬಗ್ಗೆ ಭಾರಿ ಮೋಕೆ ಬಾರಿ ತುಳು ಬಲೆ ತುಳುಟೆ ಬಾತಿರ್ಗಡಾರ್ನೊಂಜಿ ಕರ್ರ ಇಪ್ಪುಂಡೆ ಆರು ತೋಂದುಳ್ಳೇರು ಸಂತೋಷ್ ಕುಮಾರ್ ತೋಂದುಳ್ಳೇರು ಅಂಚನೆ ದೀಕ್ಷಿತ್ ಶಾಂತಿಗೌಡ ತೋಂದುಳ್ಳೇರು ಅಂಚನೆ ನಂಗೆ ವಿಶಾಲ್ ಕದ್ರಿ ತೋಂದುಳ್ಳೇರು ರಾಮು ಪದಂಗಡಿ ಹರೀಶ್ ಗಟ್ಟಿ ನಮಿತಾ ಕಲ್ಲಡ್ಕ ರಾಧಾಕೃಷ್ಣ ರೈ ತೋಂದುಳ್ಳೇರು ಸುಖೇಶ್ ಶೆಟ್ಟಿ ತೋಂದುಳ್ಳೇರು ಅಂಚನೆ ಹರೀಶ್ ಮರ್ನೆ ಬನ್ಪೇರು ಕತ್ತಲ್ಸರ್ ದುಂಬು ಬಟನ್ನಕುಲು ಇಜ್ಜಾಂಡೆ ಮಡ್ಡೆಲೆರೆ ಮುಹೂರ್ತ ಮದಿಮೆ ಮಲ್ಪನ ಕ್ರಮ ಇತ್ತಂಡಿಗೆ ಅತ್ತೆ ದುಂಬು ಅಪಗ ಮಲ್ತೊಂದಿತ್ತೇರು ಆ ಕಾಲ ಗಟ್ಟು ಅರ್ಪನ್ನ ಸರಿ ಅಂಜನೆ ಪದ್ಮನಾಭ ಪಂಬದೇರು ತೋಂದುಲ್ಲೇನೆ ಹರೀಶ್ ಮರ್ನೆ ತೋಂದ್ರೆ ನಮ್ಮ ತುಳುನಾಡು ಬಾಲೆ ಪುಟ್ಟುಡ್ದು ಸೈಪುನವರೆ ಮುಟ್ಟ ಅಜಲ್ದ ಮಡ್ಡೆಲೆರ್ನ ಪಾತ್ರ ಬಾರಿ ಎಡ್ಡೆ ಶಬ್ದ ಅಜಲ್ದ ಮಡ್ಡೆಲೆರ್ನ ಪಾತ್ರ ಬಾರಿ ಮುಖ್ಯ ದೇವದಾಸ್ ಕಾಮತ್ ನಮ್ಮ ಕಟ್ಪಾಡಿ ತೋಂದುಲ್ಲೇರು ನಮ್ಮ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ನೆಕ್ ಪಣವದ ಬೆರಿತಂಗ ಅಕ್ಕಲ್ನ ಬರ್ಪುಂಡು ಆರು ತೋಂದುಳ್ಳೇರು ನಂಗೆ ಅಂಜನೆ ಮಸ್ತ್ ಜನ ನೆಟ್ ಈ ಬಗೆಟ್ ನಮ್ಮ ಬಗೆಟ್ ಈ ಕಾರ್ಯಕ್ರಮನು ಬಾರಿ ಆಸಕ್ತಿ ತೋಂದುಳ್ಳೇರು ರಾಕೇಶ್ ಇತ್ತೆ ದಾರ ಏರವನಾಂಡು ಪೂರ ಸೇರಿದು ದೇಸೆ ಬಾಡ್ನಾಂಡು ದಾರ ಏರದಾನ ಪ್ರಾರ್ಥನೆ ಉಂಡು ಬಕ್ಕ ಪುಂಡು ಪೂಸಿರತ್ತು ಸೀರೆ ಪಗಪ್ಪುನು ಅವು ಸೀರೆ ಪಗಪ್ಪುನ ಅಂಚಿತ್ತಿನ ಸಂಪ್ರದಾಯ ಇತ್ತೆ ನೆಟ್ಟು ಇಜ್ಜಿ ಯಾಕೆನ ಪ್ರಾರಂಭ ಬತ್ತಿನ ಸೀರೆ ಡೆಪ್ಪುಂಡು ಬೊಕ್ಕ ಸಮಯ ದಿಕ್ಕುಜಿ ಬನ್ಪಿನ ಕಾರಣಗ ಗೊತ್ತಿಜ್ಜಿ ಇಂಕ ಅಂಡ ಒಟ್ಟುಗೆ ಇಂಚಿನಕ್ಕೆ ಎನ್ನಗ ದಾರ ಏರದ ಏನಿರೋದಕ್ಕ ಕರಿಯಮಣಿ ಕಟ್ಟುನ ಕರಿಯಮಣಿ ಕಟ್ಟದು ಮಾತ ಸೇರಿ ದೇಶ ಅಪಿನ ಆರತಿ ಆಪುಂಡು ಆರತಿ ಆಯ್ನ ಹಿಡಿದು ದೇಶ ದೀಪಿನ ಮಾಹಿತಿಗೆ ಉಪ್ಪಾಡು ದುಂಬುದ ಕ್ರಮ ಇಂಚಾಗೆ ಕಂಡ ತುಳುನಾಡು ಕರಿಮನಿ ಮೂಲು ದೊಂಪುಡು ಕಟ್ಟುನ ಕ್ರಮ ಇಜ್ಜಾಣಗೆ ಮೈತಿದಿಯ ಮಾಮಿಯ ಕಟ್ಟುನಿಗೆ ಕಂಡನಿ ಕರಿಮನಿ ಕಟ್ಟುನ ತುಳುನಾಡದ ಪರಂಪರೆ ಇಜ್ಜಾಣಿಗೆ ಪೊನ್ನಗೆ ಮುಂಗುತ್ತಿಯೇ ಮುತ್ತೇಶನಾಪಣ ಇತ್ತ ನಮ್ಮ ಕಾಲದೇಶ ಪರಿಸ್ಥಿತಿ ಮನ್ಪವು ಸರಿಯವು ತಪ್ಪುಂದು ಮಾಡಿದ ಅಂಚಗೆ ಅಂಚಂದೆ ಪನ್ಪನ ಕ್ರಮ ಐಡು ఒక పూతమాలే పగపున వితయాను వరడు తూపిన ఆటుడు కాలి పూతమాలే పగపేరత ఈత తొచ్చిపేరత పురోహితరు వత్తది కాలి పూతమాలే పగపునవే బొక్క దారి ఏరవునవే దేశ పాడినవే మది మీద నెట్టు విశేష ఇంజినందుకు ఎన్నగా ಈ ವೈದಿಕ ಪರಂಪರೆಡು ಅಗ್ನಿ ಸಾಕ್ಷಿ ಆದ ಮದುವೆ ಆಪುಂಡು ನೆಟ್ಟು ಭೂಮಿ ಸಾಕ್ಷಿ ಒಂಜಿ ಪ್ರಧಾನ ನೆಟ್ಟು ಸಪ್ತಪದಿ ಇಜ್ಜಿ ಯಾಕೆನ್ನಗ ಆ ಪಾವಾಡದ ಮಿತ್ತೆ ಆಣ್ ಪೊಣ್ಣನ ಕೈ ಬತ್ತೊಂದು ನಡಪವನಂಚೆತ್ತಿನ ಒಂಜಿ ಕ್ರಮ ವಿಶೇಷ ಕ್ರಮ ಯಾಕೆನ್ನಗ ಸಪ್ತಪದಿ ದೊಂಕುನಂಚೆತ್ತಿನ ವಿಷಯ ಇಜ್ಜಿ ಆ ಪಾವಾಡದ ಮಿತ್ತೆ ಅಲ್ಲಿನ ತಂದು ಬೋಪಿನಂಚೆತ್ತಿನ ಒಂಜಿ ಕ್ರಮಕ್ಕುಲು ಪೊಣ್ಣನ ಬದುಕಿಗೆ ಆ ರೀತಿಲ ಅರೆಗೆ ಸಮಸ್ಯೆ ಆವನ್ನೆ ಲೆಕ್ಕ ಅಂದು
ಅಲ್ಲ ನಡೆತಡಿಕೆ ಯಾನ ಪೂತ ಲೆಕ್ಕ ಪಾವಡದ ಅದು ಯಾನ ಕಾಪು ಪೊಣ್ಣನ್ನು ಕ್ರಮಕ್ಕಲು ಇತ್ತೆ ಮದಿಮೇರದು ದುಂಬು ಪೊಣ್ಣು ಆನನ ಬಲತ್ತೆಡುಗುಲ್ಲನು ಮದಿಮೆ ಆಯಿ ಬೊಕ್ಕ ಈ ಪರಂಪರೆ ಮದಿಮೇಡ ತತ್ತಲ್ಲ ಪುರೋಹಿತರ್ನಕ್ಲೆಗೆ ಅಪವಾದ ಬೊಕ್ಕಾಲು ಸ್ಥಾನ ಬದಲಾವಣೆ ಆಪುಡು ಬಾರಿ ಕೃಷ್ಣ ಅಡಿಗೆರು ಕರೆ ಮಲ್ಪೇರೆ ಬಾರಿ ಪ್ರಯತ್ನ ಮಲ್ತಂದ್ರೆ ನಮ್ಮ ಕದ್ರಿದ ಅರ್ಚಕೇರು ಅಂಚ ಈ ಪಾವಡದ ಮಿತ್ತು ನಡಪಾದು ಕರಿಮನಿ ಕಟ್ಟುನ ಕ್ರಮ ಆಪುಂಡು ಕರಿಮನಿ ಕಟ್ಟುನ ಕ್ರಮ ಆದಾಯಿ ಬೊಕ್ಕ ಕರಿಮಣಿ ಅಕಲ ಜಾಗೆ ಇರ್ಪಂಡಿ ಲೆಕ್ಕನೆ ಜಾಗೆ ಬದಲಾವಣೆ ಆಪುಡು ಪೊಣ್ಣು ಈ ಮೆಟ್ಟಿನ ಆಮೆಕ್ ಬೋದುಕುಲ್ಲ ಬೊಕ್ಕ ಆರತಿ ಮಾತ ಮುತ್ತೈದೇರು ಸೇರಿ ಆರತಿ ಮಲ್ಪೇರು ಆರತಿ ಮಲ್ಪಲಾಗ ಕೆಲವು ಸೋಬಾನ ಪನ್ನೆಂಡು ಐದು ಬೊಕ್ಕ ದೇಶ ದೀಪನ ಹಂಚಿದ ಸುರು ಆ ದೇಶನ ಬದ ನಮ್ಮ ಸುತ್ತು ಬೈದತ್ಲೆ ಐಟಿತ್ತಿನ ಆ ದೇಶನ ಮಾತ ಹಿರಿಯಕಲು ಮಾತ ಇರ್ತದೆ ಐಟ್ ಅರಿಪಾಡು ಸಭೆಗೆ ಸುರು ಅರಿದ ದೇಶದ ಬಾಡು ಬೊಕ್ಕ ಮದ್ಮಾಲಕ್ಕೆ ಒಂದು ಮಲ್ಪುನ ಹಂಚಿತ್ತಿನ ಕ್ರಮಕ್ಕಲು ಮದಿಮೆಡು ತೊಯ್ಯರು ತಿಕ್ಕೊಂಡು ಅಂದ ಆ ಕಾಲಡು ಒಂದು ಪೂರ ಮಲ್ಪುನಾಗ ಜೋಡು ಕಡವು ಅಗಲ್ ಪಾಡು ಅಂತ ಇಜ್ಜಾಣ ಇತ್ತೆ ಒಂದಿರೇಗ ಸಮಸ್ಯೆ ಮಿನಿ ಬರ್ಪುಂಡ ಸಮಸ್ಯೆ ಕೆಲವು ತಿಕ್ಕಡು ಬರ್ಪುಂಡ ದಯಪನ್ನಾಗ ಅಕ್ಕಲು ಲಾಯ್ಕದ ಮದ್ಮಲ್ ಅಕ್ಕಲು ಎಡೆಡ್ಡೆ ಮುಟ್ಟಬಾರ್ದು ಉಪ್ಪೇರು ಅಕ್ಕಲು ಅಂಡಲದೆತ್ತು ಬರ್ಪೇರು ಬೊಕ್ಕ ಈ ವಿಶ್ಮಲ್ಪೇರ ಬನ್ನಾಗ ನಮಕ್ ಅಲ್ಪ ಗಣಪತಿ ದೀದುಪ್ಪುಡು ನಮ್ಮ ರಪಾವೇನು ಗೆಪ್ಪ ಕೆಲವು ಕಡೆ ಸಮಯ ಪೂಜಿ ಈ ರೀತಿ ಬಂಡ್ಲೆ ಕಡೆ ಬಂಡಿಲ ಕಡೆ ದಾರ ತುಂಬ ಒಣಸು ತುಂಬ ಗೆನ್ನಾಗ ಕೆಲವು ಒಣಸ ಅದು ಕೈಗು ಆಶೀರ್ವಾದ ಮಲ್ಪೇರು ಬರ್ಪಿನಕಲ್ಲು ಒಪ್ಪೇರು ಆಶೀರ್ವಾದ ಒಣಸು ಮಲ್ಪನಕಲ್ಲು ಒಪ್ಪೇರು ಅಂಚ ಅಪ್ಪಾಗ ನಮಕ್ ದಾದ ಮಲ್ಪೇರ ಸಾಧ್ಯ ಪೂಜಿ ಕೆಲವು ವಿಷಯ ನಮ್ಮ ಪನ್ಪ ಅಂತೂ ನಿಖಲ್ನ ಎಂಚಿನ ಪೌರೋಹಿತ್ಯದ ಕ್ರಮ ಉಂಟು ಅಂದ್ ಅಲ್ಪ ಆಯಿನಾತ್ ಪಾದರಕ್ಷ ಪಾದರಕ್ಷ ಎಲ್ಲ ಪಾಡು ಆ ಸಂಪ್ರದಾಯನ ಮಲ್ತಂಡ ಬಾರಿ ಎಡ್ಡೆ ಇತ್ತೆ ದೇಶ ಪಾಡುವಾರು ಕುರ್ಪೆಲ್ಲರಿ ಬೆಲ್ಲಂತರಿಯ ಕುರ್ಪೆಲ್ಲರಿ ತುಳುನಾಡದ ಅವೇನಿಕಲು ದೇಶ ಪಾಡ್ನ ಐಕ್ ದಾಲ ಬೆರಕೆ ಮಲ್ಪೆರೆ ಶುದ್ಧ ಅರಿ ಮಾತ್ರ ಈ ರೀತಿ ದೇಶ ಕ್ರಮ ಇಂಚ ಕ್ರಮ ಈ ಆದಾಯ ಈ ಕಂಚಿಲೆಪ್ಪುನ ಅಂತ ಆ ರೀತಿ ಕಂಚಿಲೆಪ್ಪುನ ಕ್ರಮ ಇಂಚಿನ ಕೆನ್ನಗ ಈ ಮದಿಮೆದ ಮಾತ ಕ್ರಮಕ್ಕೂ ಆಯ್ನ ಹಿಡಿದು ಬೊಕ್ಕ ಪಿರಪ್ಪ ಮದ್ಮಲ್ನಕುಲು ಆ ನೆಟ್ ಮನೆಟ್ಟೆ ಕುಲ್ಲೋಡು VIP ಸೀಟೆಡ್ ಕುಲ್ ಹಂಚಿದ ಸಂಪ್ರದಾಯ ಈ ನೆಟ್ ಅಕುಲ್ ನೆಲಟ್ಟೆ ಕುಲ್ದೆ ಕೆಲವು ಕಡೆ ಒಂದೊಂದು ಕರೆಮಣಿ ಕಟ್ಟೋಡು ಪನ್ಪಿನೆಲ್ಲ ಉಪ್ಪುಂಡು ಅಂಡ ಬಾರಿ ಕಮ್ಮಿ ಕೆಲವು ಕಡೆ ಕುಲ್ಲದೆ ಕರೆಮಣಿ ಕಟ್ಟೋನ ಸಂಪ್ರದಾಯ ಉಪ್ಪುಂಡು ಕುಲ್ಲದ ಇವಾಗ ರಡ್ಡು ಸಂಸಾರ ಧೈರ್ಯ ಹಾಕುಲು ಮಾತ ಸುರುಟ್ಟು ಬತ್ತದು ರಡ್ಡ ಅರಿವಾಣನ ದೀಪೇರು ಅರಿವಾಣ ದೀದಾನಾಗ ஒரு ಲೆತ್ತು ಬಂದ್ರೆ ஒரு ಉಪ್ಪೇರು ಪೊಣ್ಣ ಸಾಧಾರಣ ಮಟ್ಟಡು ಆಣನ ತಮ್ಮಲೆ ಪೊಣ್ಣನ ತಮ್ಮಲೆ ಅಕುಲು ಈತ ಕಾಸನು ಕಂಚಿ ದೀತೇರಿಗೆ ಬಂದು ಆರೊಂಜಿ ಜೋರ್ಲೆತ್ತ ಪನ್ಪೇರು ಎಂಗ್ಲೇಟ್ ದುಂಬೆ ಎಂಚ ಗೊತ್ತಂಡೆ ನಡತಿನ ಘಟನೆ ಒಂದು ಕಂಚಿ ಬಂಡ ಕಂಚಿತ ಚೊಂಬು ದೀಪನೆ ಅಪಗ ಒಂಜಾಣೆ ಒಂಜಿರುಯಿ ನಾಳಾನೆ ರಡ್ಡಾನೆ ಇಂಚ ಬಾಡ್ನು ಬೊಕ್ಕ ರೂಪಾಯಿಗೆ ಬರ್ತನೆ ರಡ್ಡು ಮೂಜಿ ನಾಲು ಇಂಚ ರೂಪಾಯಿ ಅಪಗ ಬಾರ್ಕೂರು ಮಂಗಳೂರು ದಕ್ಲ ಮದ್ಮೆಂಡ ಮಂಗಳೂರು ದಕ್ಲು ಕಂಚಿಲೆಪ್ಪೇರೆ ಮಂಗಳೂರು ದಕ್ಲಿಂದ ಬಾರ್ಕೂರು ಕಂಚಿ ಲೆಪ್ಪುನಾಗ ದಾನೇಂಡು ಮಂಗಳೂರದ ಭುಜಂಗಣ್ಣೆ ಬತ್ತೇರು ಆರ್ನ ರೂಪಾಯಿ ಒಂಜಿ ಬಣ್ಣಗ ಆವನ್ಪೇರು ಬಂಡೆ ಮೂಲು ಕಟ್ಪಾಡಿದ ಬೊಗ್ಗೆಕ್ಕ ಅಪಗ ಪುದರ ಬೊಗ್ಗಿ ಕೂರೆ ನಕ್ಕುರೆ ತನಿ ಐತೆ ಇಂಚ ಬೊಗ್ಗೆಕ್ಕ ಬರ್ತದೆ 6 ರೂಪಾಯಿ ರಡ್ಡು ಬಾಡಿಯರಿಗೆ ಅಪಗ ಮೂಲ ಎತ್ತು ಬಂಡ್ರೆ ಕಟ್ಪಾಡಿ ಬೊಗ್ಗಿನ ರೂಪಾಯಿ ರಡ್ಡು ಆಯ್ಕೆ ಜವಣಿರು ಈರ್ನಂಚಿನ ಜಗಳು ನಾ ಬೊಗ್ಗಿನ ಬುಡರೇಪ ಪಂಡ ಅಪ್ಪಗಲ ಈ ಮದ್ಮೆದಂಪಡ ಕುಸಲ್ಲು ಇತ್ತುಂಡು ಅವು ಪಾಡ್ನ ಈ ಶಬ್ದ ಅವಡು ಕಂಚಿಡು ಪಾಡ್ನ ನೆಟ್ಟಲ್ಲ ಒಂಜಿ ದಿನೇಶ್ ಅಣ್ಣನ ಮದ್ಮೇಡ ಒಂಜಿ ವಿಶೇಷ ಕ್ರಮ ದಯಪನ್ನಾಗ ಐತ ಪುದರಿಂಚಿನ ಒಂದಿಂಗ್ ಸರಿಯಾದ ನೆನಪಿಜ್ಜಿ ಐಕು ಪಿಂಗಾರಡು ಒಂಜಿ ಪಾಲೆ ಪಿಂಗಾರಡು ಒಂಜಿ ಅರಿವಾನಡ ದೀದು ಮದ್ಮಲ್ಲ ಮಿತ್ತು ತರತ ಮಿತ್ತು ಪತ್ತೋಡು ಪತ್ತದನಗ ರಡ್ಡು ಪಾಲ ಆಮೇಟು ಪೊಣ್ಣ ಪಾಲು ಈ ಮೇಟು ಆಣ ಪಾಲು ರಡ್ಲ ಒಟ್ಟು ಪತ್ತೋಡು ಯಾನ್ ಆ ಅಲ್ಪ ತಯಾರ ಆನಂದ್ ಪನ್ನೆ ಹಿಡಿದು ಬೊಕ್ಕ ರಡ್ಡು ಜನ ಈ ಅರಿವಾನಡು ಒಯ್ಪೋಡು ಅವು ಏರ್ನ ಭಾಗಕ್ಕೆ ಬತ್ತಂಡು ಅವು ಅಕುಲು ಕಂಚಿಲೆಪ್ಪೋಡು ಆ ರೀತಿ ಅದು ಒಂಜಿ ಇತ್ತನದ ಅದನ್ನ ಗೊತ್ತಿಜ್ಜಿ ಈ ಕ್ರಮ ಐಟ್ಲ ಒಂಜಿ ರೀತಿದ ಒಂಜಿ ಗೊಬ್ಬು ಕುಸೆಯಲ್ಲಿ ಪಕ್ಕ ಮದಿಮೆ ಬನ್ಪುನಂಚಿತ್ತಿನ ಕಡೆ ಬಂಡ್ಲೆಕ್ಕನೆ ಒಂಜಿ ಮಲ್ಲ ಮನುಷ್ಯನ ಘಟ್ಟ ರಡ್ಡ ಸಂಸಾರದಕಲು ಒಟ್ಟಾದು ವಿಶೇಷವಾದ ಕೆಲವು ಸಂಸಾರಡಿಗ್ಲೆ ತುಯರ್ ದಿಗದಂಡು ಮಸ್ತ್ ಮದಿಮೇಡು ಅಕುಲು ಆಣಪಾಲ ಪೊಣ್ಣಪಾಲ ಪನ್ಪುನೇ ಎಂಕ್ಲೆ ಕೆಲವು ಜನ ಕುಪ್ಪುಡು ಎಂಕಲು ಪ್ರಧಾನ ಅಂಚಾದ ಪುನಗ ಕೆಲವು ಮದಿಮೇಡು ಅಂಚ ಒಪ್ಪುಜಿ ಅಂಚಾದ ಪುನಗ ಈ ರಡ್ಡು ಮದಿಮೇಡ್ಲ ಸಂಸಾರ ಎಂಕಲು ಒಂಜೆ ಬೆನಿಪಿನ ನೆಲೆಟ್ಟು ಕೆಲವು ಕಡೆ ಮದಿಮೇಡ
ಈ ದುಂಬು ಕಂಚಿಲೆಪ್ಪುನ ಕ್ರಮ ಉಂತಿನಿ ದಾಯಗಂತ ಕೇಂಡ ಅವು ಅಕುಲು ಪಾಡ್ನ ಕಾಸಿನ ಕೆಲವು ಬಡವಿರುಪ್ಪೇರು ಕೆಲವು ಮಲ್ಲಕುಲುಪ್ಪೇರು ಅಂಚಾಯನಕತ್ತ ಐದಕ್ಕ ಬದಲಾವಣೆ ಇತ್ತೆ ಕವರ್ದುಳ ಇದು ಅಂಚ ಕೊರ್ಪನ ಎತ್ತು ಕೊರಿಯೆ ಆಯನ ತಾಕತ್ತದಾತು ಕೊರ್ಪೆ ಇಂಚ ಈ ಕಂಚಿಲೆಪ್ಪುನ ಕ್ರಮ ಒಂದೇನ ಪುರ ಮಲ್ಪರ್ನಿಕಲು ಈ ಕಂಚಿಲೆಪ್ಪುನ ಕ್ರಮ ಆಯಿ ಬೊಕ್ಕ ಕಂಚಿಲೆಪ್ಪುನ ಕ್ರಮ ಆಯಿ ಬೊಕ್ಕ ಬೊಕ್ಕದ ಪಂಚದಾತ ಬೊಕ್ಕದ ಮಾತೆರ್ಲ ಕಂಚಿಲೆತ್ತದ ಏನಿಡ್ದು ಬೊಕ್ಕ ದೊಂಪ ಜಪ್ಪುನಂಚಿ ದೊಂಪ ಜಪ್ಪುನಂಚಿತ್ತಿನ ಕ್ರಮ ಜತ್ತದ ಕಾರಗೆ ನೀರು ಬಾರ್ದು ಅದನ್ನ ಮಟ್ಟದ ಒಣಸು ಅನ್ಪನು ಇಂಚಿತ್ತಿನ ಮತ ಕೆಲವು ಕ್ರಮಕ್ಕೂ ಎಂಕುಲ ವನಸಿಗೆ ಲಕ್ಕವನ ಕ್ರಮ ಉಂಡ ವನಸಿಗೆ ಲಕ್ಕವನ ಬನ್ನಗ ಆಕೇರಿ ಮುಟ್ಟ ಮಟ್ಟ ಇತ್ತೇರ್ನಂದ್ರೆ ಈತೆ ಬನ್ನಗ ಸುರುಟೆ ಮತ ವನಸು ಮತ ವ್ಯವಸ್ಥೆ ಇತ್ತಿನಡೋಸ್ಕರ ವನಸಿಗೆ ಸಂಸಾರದ ಹಿರಿಯಾಕುಲು ಮೂಲು ಆಶೀರ್ವಾದ ಮಲ್ತಿಲ್ಲ ರಡ್ಡು ಪಾಲ್ಲ ಅಕುಲು ಲಕ್ಕದೇರ ಅದು ಮುಂತೆರ ಪ್ರಶ್ನೆ ಇಡ್ದಲ್ಲ ಎದುರು ಬತ್ತ ಸಭೆ ಕೊಂಚಿ ಕೈ ಮುಗಿದು ಬಾರ್ಕೂರು ಮಂಗಳೂರೊಂದು ಅರಜಾತಿ ಪರಜಾತಿಂದು ಇಂಚಿಂಚಿನ ಮದುವೆ ನಿಗುಲು ಮಾತೆಲ್ಲ ವನಸಿಗೆ ಲಕ್ಕೋಡು ಬಣ್ಪೇರು ಬಣದು ಆ ಬಣ್ಪೇರು ಬಣ್ಪನಂಚಿತ್ತಿನ ಕಟ್ಟು ಕ್ರಮ ಕುಲುಂಡು ನಮಸ್ಕಾರ ಏರು ಬಾತಿರಂದುಲ್ಲಾರು ಹೇಳ್ತರದು ನಮಸ್ಕಾರ ಇಂಚ ಸರಿ ನಮಕ್ ಅಂಚ ನಮಕ್ ದೇಶ ಬಾಡಲೆಪ್ಪುನಂಚಿತ್ತಿನ ಕ್ರಮಲುಂಡು ದೊಂಪ ಜಪ್ಪುನ ಕ್ರಮ ಅಂಡು ವೀರಭತ್ತ ವನಸಿಗೆ ಲಕ್ಕವನ ಚೊಂಬುಡು ನೀರು ಕೊಡ್ದು ವನಸ ಲಕ್ಕವನ ಕ್ರಮ ಅಂಡ ಅವು ಅಂಡು ಇತ್ತೆ ಪೊಣ್ಣೊಚ್ಚಿದು ಕೊರ್ಪುನ ಕ್ರಮ ಅಕೇರಿದ ವಾರೀತಿ ಪೊಣ್ಣೊಚ್ಚಿದು ಕೊರ್ಪುನ ಅಂಚಿತ್ತಿನ ಸಂಪ್ರದಾಯ ಎಂಕಲಾಲ್ಪದಲ್ಲ ಪಾತ್ರ ಉಪ್ಪುಜಿ ರಡ್ಡು ಸಂಸಾರದ ಗುರುಕಾರನಕುಲು ಇತ್ತದು ಪೊಣ್ಣೊಚ್ಚಿದು ಎಂಕಲ್ನ ಉಪಸ್ಥಿತಿ ಅಲ್ಪ ಬೋಡಾಪುಣ ಇನ್ನಂಡ ಅಕುಲು ಪೊಣ್ಣೊಚ್ಚಿದು ಕೊರ್ಪುನ ಅಂಚಿತ್ತಿನ ಒಂಜಿ ಸಂಪ್ರದಾಯನ ಮಲ್ಪುವೆರು ಬಾರಿ ರಾಜೇಶ್ ರಾಜ್ ಮೋರ್ಲಾ ಭಾರಿ ಪೊರ್ಲುದ ಧಾರ್ಮಿಕ ಉಪನ್ಯಾಸ ಕೊರ್ಪೇರು ರಾಕೇಶ್ ಅನ್ನೆ ಮೋರ್ಲದ ಶಿವಶಕ್ತಿ ಭಜನಾ ಮಂದಿರಕ್ಕೆ ಬೈದಿರು ಸೊಲ್ಮೇಲೆ ರಾಕೇಶ್ ಅಣ್ಣ ಅಂತ ಪಣದಲ್ಲಿ ರಾಜೇಶ್ ಪ್ರವೀಣ್ ಕುಮಾರ್ ಪುರ ಆಶೀರ್ವಾದ ಆವಡ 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 ಇರು ಬಿಳೆವಡು ನಲ್ಲಾತ ನರಮನೆ ಒರಿಯೇ ಬಿಳೆವನ ಮಾತ ಸಮಾಜ ಮಾತೆರ್ಲ ಬಿಳೆವರು ಮಾತೆರ್ಲ ಕಲ್ಪ ಮಸ್ತ್ ಜನದ ಯಾಕೆನ್ನಗ ದೈವಾರಾಧನಾ ಕ್ಷೇತ್ರ ಅಂದತ್ತು ಮದಿಮೆ ಅದು ಪಡ ಮಾತ ಕಾರ್ಯಕ್ರಮ ಅದೊಂಜಿ ದುಂಬದ ಸಂಪ್ರದಾಯ ಇಂಚಿಪ್ಪು ಕೆಲವು ಒಂಜಿ ಯುವ ಪೀಳಿಗೆ ಐಟ್ ಅಂಚಿ ಪೋಂದುಂಡು ದಯಕೆನ್ನಗ ಆಕಲ್ನ ತುತ್ತೈತ ಅದುಪ್ಪಡು ಒಂಜಿ ತೂನಗನ ಇತ್ತೆ ಮದಿಮೆದಲ್ಪ ಈ ಕ್ರಮ ಮಲ್ತನ್ ನಾವಂದು ಯಾನ್ ಕೆಲವು ಮದಿಮೆದಲ್ಪ ತೂಪೆ ಮದಿಮೆ ಅಕುಲು ಈ ಕ್ರಮ ಒಟ್ಟು ಮಲ್ಪೇರು ಆಲ್ತ ಅಲಂಕಾರ ಅದುಪ್ಪಡು ಅಕುಲ್ ಪಾನ್ನ ತುತ್ತೈತ ಮಾತ ಐಕ್ ಸಂಬಂಧ ನಿಜ್ಜಂದಿ ಲೆಕ್ಕ ಉಪ್ಪುಂಡು ಅಂಡ ಕೆಲವು ಕಡೆ ಇಟ್ಟು ಮಾತೆರ್ಲ ಒಂಜಿ ಮುಂಡು ಉಪ್ಪೇರು ಅಂಚ ಮಾತೊಪ್ಪುಂಡು ಮಾತೆರ್ಲ ಒಂಜಿ ಮುಂಡಾಸ್ ಕಾಟದು ಒಂಜಿ ಆ ಕೆಲಸಗು ಒಂಜಿ ಆ ಒಂಜಿ ಪೊರ್ಲುಡು ಮಲ್ಪೇರು ರಾಕೇಶ್ ಅಣ್ಣ ಅಕೇರಿಗೆ ದುಂಬುದ ಕಾಲುಡು ತುಳುನಾಡದ ಕಟ್ಲೆ ಪರಂಪರೆಡು ಈ ನಮ್ಮ ಮದಿಮೆ ಆನಂದಂಡ ನಮಕ್ ಮಧುಮಾಸದ ವನಸೆ ಮಧುಬಂಡ ಸುರುತ ಮಧು ಆ ಮಧು ಅತ್ತೆ ಮಧುಮಾಸ ಅನ್ಪ ಮಧುಮಾಸದ ವನಸು ಇತ್ತೆ ನಿಗಲ ನೆಟ್ಟು ಆಕ್ರಮ ನಿಜವಾದ ಮದಿಮೇಡು ಒಂಜಿ ಸಾತ್ವಿಕವಾದ ಇತ್ತಂಡಲ್ಲ ಎಡ್ಡೆ ಅಂದು ಎಂಕಲ ಅಭಿಪ್ರಾಯ ಉಂಡು ಅಂಡ ಕೆಲವು ಕಡೆ ಈ ತೊಡಮನದ ಒಣಸು ದಾಂತಿನಡೋಸ್ಕರ ಮದಿಮೆದವುಲೆ ನಾನ್ ವೆಜ್ ಒಣಸು ಮನ್ಪುನಂಚಿತ್ತಿನ ಕ್ರಮಕುಲ್ಲ ದೊಂಪದ ವನಸು ಇತ್ತಂದು ಅಂದು ಮದಿಮೆದ ವನಸು ಇತ್ತಂದು ಅಂದು ದೊಂಪ ಗಿಚ್ಚವನ ವನಸು ಬೇತೆ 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 ವನಸದ ಕ್ರಮಕುಲ್ ಇತ್ತಂದು ಅಕಲ್ನಕಲ ಅನುಕೂಲದ ಅನುಕೂಲ ರಾಕೇಶ್ ಅಣ್ಣ ಕಟ್ಟ ಕಡೆಕ್ಕೆ ಇರ್ಪಣ್ಣ ಕಾರ್ಯಕ್ರಮ ಅಕೇರಿ ಬೈದ ಎಲ್ಲಿಯ ಪ್ರಾಯುಡು ಇಂಚಿತ್ತನ ಮಲ್ಲ ಜವಾಬ್ದಾರಿ ಅಮ್ಮೆರಡಿದಿರೆಗೆ ಬೈದಂಡು ಒಂಜಾತು ತೆರಿನಕಲ್ನ ಪಾತೆರ ಕೇಣಂದರೆ ಆ ಕೇಣದಿ ಕಾರ್ಯಕ್ರಮ ಮಲ್ತೊಂದುಳ್ಳಾರೆ ನನ್ನ ದುಂಬುಗು ಈರು ಈ ಕಜ್ಜು ಬೆನ್ನಗ ಸಮಾಜದ ಇರುವ ನಿರೀಕ್ಷೆ ಮಲ್ಪಾರು ಈರು ಸಮಾಜಕ್ಕೆ ಬಾರಿ ಸಂದೈತೆ ಮಲ್ಪಾರು ಯಾಕೆ ದಯಪನ್ನಗ ನಮ್ಮ ತುಳುನಾಡದ ವಿಶೇಷವಾದ ಈ ಪರಶುರಾಮ ಶಿಷ್ಟಿಡು ನಾಗಾರಾಧನೆ ದೈವಾರಾಧನೆ ಬೇತೆ ಬೇತೆ ವಿಶೇಷವಾದ ನಮ್ಮ ತುಳುನಾಡು ಪನ್ಪಿನೇ ವಿಶೇಷ ಅವೇನು ವರ್ಣಿಸಲು ಸಾಧ್ಯ ಐಟು ಬೇತೆ ಬೇತೆ ಈ ಮದಿಮೇಡ ದುಪ್ಪಡು ಮಾತ ಕಾರ್ಯಕ್ರಮ ಉಡ್ಲ ಐತೆ ನಮ್ಮ ಶುದ್ಧದ ವಿಷಯ ನಮ್ಮೈತೆ ಇನಿ ಪಾತಿರ್ನತ ಅವಕಾಶ ಆಂಡಲ ಮಾತ ಕ್ರಮ ದುಂಬುದಕ್ಕುಲು ಬಾರಿ ವಿಶೇಷ ರೀತಿ ಬಾರಿ ಅದ್ಭುತವಾದ ನಂಗೆ ಕೊಂಚ ಕಟ್ಟು ಕೊಡ್ತೀರಿ ಅಂಡ ಕೆಲವು ಜನಕ್ಕೆ ಒಂದು ಆಸಕ್ತಿ ಉಪ್ಪುಂಡು ಎಂಚ ಮಲ್ಪುಂಡು ಎಂಕಲ ಕೆಲವು ಜನ ಫೇಸ್ಬುಕ್ ನೆಟ್ ಮೆಸೇಜ್ ಮಲ್ತ ಪನ್ಪೇರಿ ಎಂಕ್ಲಿಗಿಂಚ ಆವಡೊಂದು ಉಪ್ಪುಂಡು ಅಂಡ ಇಲ್ಲದಕ್ಕುಲು ಅವು ದಾದನ ಪಕ್ಕಡೆ ಮರ ಅಂಚೆ ಇಂಚ ಮತ್ತೊಂಡು ಅಂಚ ಅದು ಪುನಗ ಅಂಚ ಹತ್ತು ನೆಟ್ ನಿಜವಾಯಿನ ಚಿತ್ತಿನ ಒಂಜಿ ಸತ್ಯ ಉಂಡು ಸತ್ವ ಉಂಡು ಪನ್ಪಿನೇನು ನಮ್ಮ ಏರ್ಲ ಮರಪೆರಬಲ್ಲಿದೆ ಯಾಕೆನ್ನಾಗ
ಮಲ್ಪು ನಕ್ಲಿಗೆ ಈ ಕ್ರಮ ಮಲ್ಪು ನಕ್ಲಿ ಈತೆ ಕಡೆ ಸುರೇಶ್ ಅನ್ನೆ ಪಂಡಿಲಕ್ಕನೆ ಎಂಗಳೊಟ್ಟಿಗೆ ಜಿಟಿಗದ ಕೆಲಸ ಮಲ್ಪುನ ಹಾಕಲ ಅದು ಪಡ ಏರೆಗಳ ಮಾತೆರೆಗಳ ಒಂದು ಮುಕ್ತವಾಯ ನಂಚಿತ್ತಿನ ಅವಕಾಶ ನಮ್ಮ ಮಲ್ಪು ನಂಚಿತ್ತಿನ ದೇವಸ್ಥಾನ ಕ್ಷೇತ್ರಡು ಉಂಡು ಮಾತೆರೆಲ್ಲ ದುಂಬುದ ಸಂಪ್ರದಾಯನು ನನಲಾತು ಒರಿಪಾಕ ದುಂಬುದ ಪರಂಪರೆನು ನನದುಂಬು ಕಾಣಲು ಒಂಜಿ ಜನಕ್ಕಲಿಗೆ ಒಂಜಿ ತೆರಿಪಾನ ಕೆಲಸ ನಮ್ಮ ಮಲ್ತೊಂದು ಬರ್ಕ ಅಂದು ಎನ್ನೊಂಜಿ ಆಸೆ ಬಾರಿ ಪೊರುಡು ಇತ್ತಿನೇಟ ತುಳುವೆರೆ ಮದಿಮೆಡು ಮಸನಡು ಪಂಡ ಮದಿಮೆರೆದ ಬತ್ತನ ಮಸನವರೆ ಮುಟ್ಟು ಮಡಿವಾಳಿರ್ನ ಕಜ್ಜೋದ ಬಗ್ಗೆ ನಮ್ಮೊಟ್ಟಿಗೆ ಗೌರವಾನ್ವಿತ ರಾಕೇಶ್ ಸಾಲೆ ಅಂದ್ರೆ ಬಾರಿ ಪೊರ್ಲು ತೆರಿಪೈರು ನಮಕ್ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪನಂಚಿತ್ತನ ವಿಶೇಷ ಕಾರ್ಯಕ್ರಮ ನಮ್ಮ ದೈವದಕಲ ಕಾರ್ಯಕ್ರಮ ನಂಗೆ ಬಾರಿ ವಿಶೇಷವಾದ ಒತ್ತು ಬೆರಿತಾಂಗ ಕೊರ್ಪನಕಲು ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮಕ್ಕಳು ಸಂದೈತ ಮಲ್ಪನಂಚಿತ್ತನ ಈ ದೈವದಕಲ ಕಾರ್ಯಕ್ರಮ ಏರುಪುರ ಸಾಮಾಜಿಕ ಜಾಲತಾಣ ಬಾರಿ ನಮಕ್ ಸಂದೇಶ ಕಡಪುಡ್ತಾರ ಅಂಚನೆ ಲೆಪ್ಪು ಕೊರ್ದೇರ ಪಾತ್ರಗತೆ ಮಲ್ತಾರ ಅಂಚನೆ ಸೀದಾ ಪ್ರಸಾರಣ ತೂದು ಈ ದೈವದ ಕಾರ್ಯಕ್ರಮಗೂ ಒಂಜಾತ ಬೆರಿತಾಂಗ ಕೊರಂದುಳ್ಳಾರ ನಿಕ್ಲಿನ ಮಾತೆರೆಗ್ಲ ಕೂಡರ ಸೊಲ್ಮೆ ಸಂದೈತ ಮಲ್ತೊಂದು ಬಂದುಲೆ ಎಲ್ಲಂಜಿದ ಶನಿವಾರದ ದೈವದ ಕಲಟ್ಟು ಏರು ಬತ್ತು ಕುಲ್ಲುವೇರಿ ಪಣಪನೆ ನಿರೀಕ್ಷೆಯ ಕಾತೊಂದು ಪೊಲೆ ಕುಡರ ಪಣಪನೆ ಒಂದು ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪನಂಚುತ್ತನ ಕಾರ್ಯಕ್ರಮ ಒತ್ತು ಸಾಕೈಡು ನಂಗೆ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಸಂದೈತ ಮಲ್ಪನಂಚುತ್ತನ ಕಾರ್ಯಕ್ರಮ ನಿಖಲ ಮಾತೆರಲ್ಲ ಅನುಕೇನೊಂದು ಈ ಒಂಜಿ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲ್ಲ ಚುಕ್ಕಿದಿ ಒಂದೆಲ್ಲ ಮಾತೆರೆಗಳು ಸೊಲ್ಮೆ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.